ದಾದ ಮಲ್ತೊಂದುಲ್ಲ ಜೀವನ್ ಸೂರ್ಯ ನಮಸ್ಕಾರ ಸರ್. ಸೂರ್ಯ ನಮಸ್ಕಾರ ಮಲ್ಪನಗ ತಿಗಲೇನ್ ತುಂಬ್ಕೊನೋಡು. ಬಂಜಿನತ್ ಕಮಾನ್ ಟು ಇಟ್. ಹೌದು ಸರ್. ಮಲ್ಪೋ. ವೆರಿ ಗುಡ್. ಕೀಪ್ ಇಟ್ ಅಪ್. ಕಾಶಿನಾಥ್ ಒಂದು ದಾದ ಮಲ್ತೊಂದುಲ್ಲ బయటకు తెత్తుందిలే సార్. బయటకు అంది అండ్ బయటకు దిప్పిన రీతి ఉందత్ కార్ నగలది ఇది పేరెంట్స్ అర్థం అవుతుంది మోనని మిత్తుల కాదు బయటకు ఆగడు. కమాన్. సరే మాస్టరే. వెరీ గుడ్. కెరీ ఆన్. ನಮಸ್ಕಾರ ಮಾಸ್ಟರ್. ಬಿಡು ಬಿಡು ರಮೇಶ್ ಬಿಡು. ಒವ್ವೇ ಕೆಲಸ ಮಲ್ಪನಗ ಧ್ಯಾನ ಕೆಲಸದ ಮಿತ್ತು ಪೋಡು ಬರ್ಪಿ ಪೋಪಿನಗಲ್ಲ ಮಿತ್ತತ್ ಅತ್ತ ಇತ್ತೆ ಹೆಂಗ್ ನಮಸ್ಕಾರ ಮಲ್ಪರ ಪೋನಗ ಉಮ್ಮೆನ ಕೈಟ್ ಸೋತತ್ತ. ನಾನೇ ಆಪಲಂಜ ಮಲ್ಪಡ. ಮಾಸ್ಟರ್. ಯೋಚಿನ್ ರತ್ನಾಕರ್ ಹಿರಿನಿಕಲ್ ಕಲ್ದಿನ ವಿದ್ಯೆನು ಯಾನ್ ಪರೀಕ್ಷೆ ಮಲ್ಪ ತಯಾರಲ್ಲರ. ಕೇವಲೆ ಹಿರಿನಿಕಲ್ ದೋಸ್ತೆಲ್ ರತ್ನಾಕರ್ ಬಕ್ಕ ಯೋಚಿನ್ ಅಕಲ್ ಕಲ್ದಿನ ವಿದ್ಯೆದ ಪ್ರದರ್ಶನ ಕೊರ್ಪಿನೆಟ್ಟುಲ್ಲೇರಿ ಮಾತೆರ್ಲ ಗಮನ ಕೊರ್ಲಿ. ಪಿರಪೊಲೆ ಪಿರಪೊಲೆ. ಸ್ಟಾರ್ಟ್. ವಾವೊಂಜಿ ವಿಷಯಡ್ಲ ನಂಕ್ ಗೇಲಾಂಡ್ ಪಂದ್ ಹಾಂಕಾರ ತೋಜರ ಬಲ್ಲಿ ಹತ್ತು ಸೋಲಾಂಡ್ ಪಂದ್ ನಿರಾಶೆ ಅವರ್ಲ ಬಲ್ಲಿ ಕಾಲಚಕ್ರದ ಮಹಿಮೇಡು ನಮ್ಮ ಇನಿ ಸೋತಡ ಎಲ್ಲ ಗೇಲಾಪುಡು ನಮ್ಮ ಪರಿಶ್ರಮ ಪ್ರಯತ್ನನು ನಮ್ಮ ಯಾಪೋಗ್ಲ ಬುಡಿಯರೆ ಬಲ್ಲಿ ನಮ್ಮ ಈ ವಿದ್ಯೆನ ಕಲ್ದಿನ ನಮ್ಮ ಅತ್ತಿಗಲ ಮರ ಪರತ್ತು ನಮ್ಮನ್ನು ಬಚಾವ್ ಮಲ್ತೊಂಡ್ರೆ ನಮ್ಮ ಬೇತಗಳಿಗೆ ಅನ್ಯಾಯ ಮಲ್ಪರಿಗತ್ತು ಅನ್ಯಾಯನು ಎದುರಿಸವರೆ ಇರದ ಪಾಠ ಮುಗಿಂಡು
ನಾನು ನಿಖಲ್ ಪೋಲಿ ಬರ್ಬೇ ಮಾಸ್ಟರ್ ಬಾರೇನ್ ಜಡ್ಡೆ ಮಾಸ್ಟರ್ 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 ನಮಸ್ಕಾರ ಮಾಸ್ಟ್ರೆ. ನಮಸ್ಕಾರ ರಾಮಣ್ಣ. ವ್ಯಾಯಾಮದ ಪಾಠ ಅದು ಬರೋದಿಲ್ಲೊರಡು ಅವಳ ಅವಡತ್ತ ಮುಲ್ಪ ಜವಣರೆಗೆ ವ್ಯಾಯಾಮದ ಶಾಲೆಡೆ ವ್ಯಾಯಾಮ ಕಲ್ಪೊಂದುಲ್ಲಾರು, ಅಲ್ಪ ಜೋಕುಲೆಗೆ ಪಾಠ ಕಲ್ಪೊಂದುಲ್ಲಾರು. ಒಟ್ಟಾರೆ ಬಾರಿ ಒಂಜಿ ಉಪಕಾರದ ಬ್ಯಾಲೆ ಮಲ್ತೊಂದುಲ್ಲಾರತ್ತೆ ಮಾಸ್ಟ್ರೆ. ಆಂಡ ಸೂರ್ಯ ಮೂಡುನ ಪೊರ್ತುಲ ಕಂತುನ ಪೊರ್ತಾಂಡಲ ಹೆಚ್ಚು ಕಡಿಮೆ ಆಯರಿಯವು. ಆಂಡ ಇರ್ನ ಬ್ಯಾಲೆ ಮಾತ್ರ ಆಯಾಯ ಪೊರ್ತುಗು ಸರಿಯಾದೇ ಆಪುಣತೆ. ನಮ್ಮ ಕರ್ತವ್ಯ ಮಲ್ಪನೆಟ್ಟು ಉಪಕಾರದಾದೆತ್ತ ಪಣ್ಲಕ್ಕ ಪರೀಕ್ಷೆ ಕೈತಲ್ ಬತ್ತಂಡು ಇರು ನಮಗೆ ಯೋಗೇಶ್ ದಾದ ಮಲ್ಪೆ ಸರಿಯಾದ ಕಲ್ಪೆ ಅತ್ತ ಪೂರಾ ಇರೇ ತೂಡು ಮಾಸ್ಟ್ರೆ. ರಾಮಣ್ಣ ಮಾತೆಯನ್ನು ಮಿತ್ತು ಬಿಡಿ ಎರಡ ಎಂಚ ಪನ್ನೆ ಈರ್ಲು ಒಂಚೂರು ಆಯಾ ಕಲ್ಪನೆ ನಾಲ್ ಬರೋ ನಮ್ಮ ಇತ್ತಂಡ ಎಲ್ಲ 4 ಜನ ನಮ್ಮ ಪಿರಾವಡು ಬೇರೆ ಓಡೆ ತೂನಗ ಆಡ ಕೆಲವು ಪಾಠ ಪುಸ್ತಕಲ್ಲ ಎತ್ತುಜಿ ಆಂಡ ಮಾಸ್ಟ್ರೆ ಅಂದ ಜಾಂಡಿ ಉಪಕಾರ ಮಾಸ್ಟ್ರೆ. ಪಾಠ ಪುಸ್ತಕಗಳೇನು ಕಣತ್ ಕೊರ್ಲೆ ಸರಿಯಾದ ಕಲ್ಪಡ್ದಾನೆ. ಮಾಸ್ಟ್ರೆ ಮಾಸ್ಟ್ರೆ ಧರ್ಮಾತ್ಮೆಪ್ಪ ಧರ್ಮಾತ್ಮೆ. ಅಮ್ಮ ಅಮ್ಮ ಕಬಾತ್ ಮಲ್ ತಾಂಡ ಮಗ ನೀರ್ ಕಾಯ್ದನು ಪೋ ಮೀಲ ಯಾನ್ ಚೌಲ್ ನೀರ್ ಮೀಪು ಜನಮ್ಮ ಬೆತ್ತ ನೀರ್ ಮಲ್ಪರ ದಾಯ ಪೋತಿ ಬರ್ಲೆ ಅಂದ್ ಈರೆಗ್ ದುಂಬೆ ಹುಷಾರಿಜ್ಜಿ ತೂತೆದ್ರು ಕುಲ್ಲರ ಬಲ್ಲಿಂದು ಡಾಕ್ಟರ್ ಪಂತೇರು ಈರಿಯನ್ನ ಒಂಜಿ ಪಾತ್ರ ನಾಣ್ಲ ಕೇರ್ ಮಲ್ಪೋರ ಎನ್ನ ಕೈ ಕಾರ್ ಬೂರ್ದು ಬೋಪಿನ ದುಂಬೆ ಒಂಜಿ ಮದ್ಮೆ ಆಲ ಪಂಡದು ಎನ್ನ ನಾಳೆಯೇ ಬಚ್ಚಿಕೊಂಡು ನಿಕ್ಕ ಒಂಜಿ ಕ್ಯಾರ ಅತ್ತಮ್ಮ ದುಂಬೂರಿ ಪಂತೆಗೆ ಮಾತ ಮರ ಬುಡ್ದು ಬಂಗಿ ಮರ ನಡ್ರೆ ಪೋತೆ ಅಂಚಾಡ್ ಗಾದಿನ ದಾಲ ತೊಂದರೆ ಅಜ್ಜಿ ಯಾನ್ ಶಂಕ ಉರ್ಪುನ ಉರ್ತೊಂದೇ ಉಪ್ಪೆ ನಾನು ಯಾನ್ ಪನ್ಪಿನಕ್ ಒಂತೆ ತರಕೊರು ಮಗ ಒಯ್ಕಮ್ಮ ಬೊಕ್ಕ ಒಯ್ಕ್ ನಿನ್ನ ಮದ್ಮೆಗ್ ಮದ್ವೆ ಆಯ್ಕ ತಾರೆ ಕೊರುಂಡೆ ಎನ್ನ ತಾರೇನೆ ಕುಂಬಾದ್ ಪೋವಮ್ಮ ಇಂದ ಯಾಪಲ ಕುಸಲತ್ತು ಎನ್ನ ಇಂಚನೇ ಬಂದು ಪನ್ನಿರ ಸಾಧ್ಯಜಿ ಮಗ ಈ ಇಲ್ಲಗ ಒಂದೊಂದು ಪೋಪಿನ ಒಂಜಿ ಪಾಪದ ಪೊಣ್ಣು ಮರ್ಮಲಾದ ಬರ್ಪಿನ ತೂದು ಯಾನ ನೆಮ್ಮದಿಡು ಕಣ್ಣು ಮುಚ್ಚುವೆ ಮಗ. ಅಮ್ಮ ಅಂಚ ಮಾತ ಪಾತ್ರ ಬಲ್ಯಮ್ಮ ನೀ ಕೊಂಚ ಪೊರ್ಲದ ಪೊಣ್ಣು ಬುಳದಿಯಾದ ಬತ್ತಳ್ಳ ಯಾವು ಅಮ್ಮ ಎಂಕ್ ಪೊಸ ಪೊರ್ಲು ಬೊಡ್ಚಮ್ಮ ಎಂಕ್ ಪರ ಪೊರ್ಲೆ ಯಾವ್ ನಿನ್ನಡ ಪನ್ಪಿನಲ್ಲಿಗೆ ಎಂಕು ಮರ್ಲು ಎನ್ನ ಅಮ್ಮಗ ಕೋಪ ಬಂದಾಗ ಏ ತುಂಜಿ ಪೊರ್ಲು ತೋಜುವೇರ ಕಣ್ಣು ಮಲಮಲ್ಲಾದು ಮೊನ ಕೆಂಪಾದು ಅಮ್ಮ ಯಾನಂಜ್ ಮದ್ಮೆ ಅವಡತ್ತೆ ಅಪ್ಪ ಇರೆಗ್ ಸಂತೋಷ ಆಪುನ್ ಪಂಡಾಂಡ ಒಂಜತ್ 4 ಮದ್ಮೆ ಅಪ್ಪ ಇರ ರಡ್ಡು ಕೈ ಪೊಜಂಕರ ರಡ್ಡು ಮರ್ಮಲಲ್ಲು ಬಟ್ ಕಾರ್ ಪೊಜಂಕರ ರಡ್ಡು ಮರ್ಮಲ 4 5 ಐದು ದಾಯಿಗಮ್ಮ ಎನ್ನ ಕಂಟೆಲ್ ಭೋಜಂಕೆರ ಅಮ್ಮ ಈರ್ ದಾಲ ಆಲೋಚನೆ ಮಲ್ಪಚಮ್ಮ ಯಾನ್ ಸನ್ಯಾಸ ಅಪ್ಪಜಿ ಕಾಲ ಬನ್ನಗ ಮಾತು ಕೂಡ್ದು ಬರ್ಪುಂಡು ಎನ್ನ ಮಗೆ ಬಂಗಾರು ಪುತ್ತೋಳಿ ಇತ್ತೀರೆಗೆ ಸಂತೋಷ ಅನ್ನತ್ತಮ್ಮ ಅಮ್ಮ ಶಾಲೆಡ್ ಬನ್ನ ತಡಾವ್ ಪರೀಕ್ಷೆ ಕೈತಲ್ ಬತ್ತನತ್ತೆ ಜೋಕ್ಲಿ ಸ್ಪೆಷಲ್ ಕ್ಲಾಸ್ ಮಲ್ತೊಂದುಲ್ಲೆ ಯಾನ್ ಬರ್ಪಮ್ಮ ಆ ಮಗ Thomas, where you go? School on this side, you go which side? ಯಾನ್ ನೀಡ ಶಾಲೆ ಬರ್ಪುಜಿ ಬಂದ್ ಪಂತಿನತ್ತ ಬಕದಾಯ ನೀಡೆಲ್ಲ ತುಂಬತ್ತೆ Big boss order. ಐತ ಪ್ರಕಾರ ನಡತಿದ್ದೀರ ಈ ಶಾಂತಿ ಶಾಂತಪ್ಪ ನಾವು ಮರ್ಡರ್ ಶ್ರೀಮಾನ್ ಶಾಂತಿ ಶಾಂತಪ್ಪರೇ ಯಾನ್ ಶಾಲೆ ಕಲ್ಪನೆಲಾಗತ್ತೆ ಜಿ ಶಾಲೆ ಪೋಪಿನೆಲ್ಲ ಬಡ್ಚಿ చేస్తూ అమ్మేరే చాలే పోతు జరిగే ఒక మగదాయ పోడు ಅಂಚನೆ ಅಪ್ಪಿರ పోయి yes reverse goes ತುಗೆ ಒಂಜಿ ಬೀಡಿ ಕೊರ್ಲೆ చె బీడియా అమ్మేరు చురుట్ట వైపునగా మగే బీడి వైపున సీక్రెట్ ఆనల వైపు పొడ్చా ತುಗೆ ಒಂಜಿ ದಮ್ಮ ಹಾಕುವೆ స్మాల్ బాస్ ఈ దమ్ము ఆకనే ఆండ ఎన్న దమ్ము తెక్కిన ಜಗದೀಶ್ ಶಾಲೆ ಬರ್ಪು ಜನ
ಪೋಲೆ ಪೋಲೆಯ ಶಾಲೆನ ಪೋಲೆನ ಪರೀಕ್ಷೆ ಬತ್ತನತ್ತ ಮಾರಾಯ ನಿಕ್ಲಿಲಕ ಎಂಕ ಶಾಲೆ ಪೋದ್ ಪಾಸ್ ಅವಡಿಂದ ಇಜ್ಜಿಂಬೆ ಎಂಕಿ ಎಂಚ ಪಾಸ್ ಅವಡಿಂದ ಅನ್ನ ಡ್ಯಾಡಿ ಗೊತ್ತು ಪೋಲೆ ಪೋಲೆ ಫಾದರ್ ಬಿಗ್ ಸನ್ ಬಿಗ್ ನೋ ಸ್ಕೂಲ್ ನೋ ಬುಕ್ ನೋ ರೈಟಿಂಗ್ ನೋ ರೀಡಿಂಗ್ ದಿ ಸನ್ ಪಾಸ್ ಯು ಗೋಸ್ ಸ್ಮಾಲ್ ಬಾಸ್ ಕಮ್ ಆನ್ ವಿ ಗೋಸ್ ಡ್ರೈವರ್ ವಿ ಬ್ಯಾಕ್ ಗೋಯಿಂಗ್ ಜೋಕ್ಲೆ ಕೋಡೆ ಮಲ್ದಿನ ಮಹಾತ್ಮ ಗಾಂಧೀಜಿನ ಪಾಠದ ವಿಷಯಡು ಯಾನ್ ಕೆಲವು ಪ್ರಶ್ನೆಲೇನ್ ಕೇನುವೆ ಮಹಾತ್ಮ ಗಾಂಧೀಜಿ ಪುಟದಿನ ತಾರೀಖು ಯೋಗೇಶ್ ಅಕ್ಟೋಬರ್ 2 1975 ಇಸವಿ ಸರ್ ಫುಲ್ಲು ವೆರಿ ಗುಡ್ ನಮ್ಮ ದೇಶಕ್ಕೂ ಸ್ವಾತಂತ್ರ್ಯ ತಿಕ್ಕದಿನ ತಾರೀಖು ಜಗದೀಶ್ ಜಗದೀಶ್ ಬೈದಿಜೆ ಸರ್ ದನೆ ಆಯ್ ಶಾಲೆ ಬೈದು ಜನ ಇಜ್ಜಿ ಸರ್ ಶಾಲೆಗೆ ಬರದೇನೆ ఆయన ಡ್ಯಾಡಿ ఆయన ಪಾಸ್ ಮಲ್ಪುರಿಗೆ ಸರ್ ಶಾಲೆಗೆ ಬರಂದೇನೆ ఆయన ಡ್ಯಾಡಿ ఆయన ಪಾಸ್ ಮಲ್ಪುರಿಗೆನಾ ಕುಲ್ಲು ಯಾನ್ ಪನ್ಪಿನ ಗಮನದೀದು ಕೇನ್ಲ ಜೋಕ್ಲೆ ಶಾಲೆಗೆ ಪೋವಂದೆ ಕಷ್ಟ ಬತ್ತದ ಕಲ್ಪಂದೆ ಏರ್ಲ ಪಾಸ್ ಆಪುಜೇರ್ ನಮ್ಮ ಕಷ್ಟ ಬತ್ತನಲ್ಲೇ ನಂಗೆ ಇಷ್ಟ ತಿಕ್ಕೊಂಡು ಮಹಾತ್ಮ ಗಾಂಧೀಜಿನ ಜೀವನ ನಂಗೆ ಮಾತರೆಗ್ಲ ಆದರ್ಶ ಆದು ಪೋಡು ಸತ್ಯ ಧರ್ಮ ನ್ಯಾಯ ಅಹಿಂಸದ ಮಾರ್ಗೋಡು ನಮ್ಮ ಮಾತೆರ್ಲ ನಡಪೋಡು ಜಗದೀಶ್ ಶಾಂತಿ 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 ಬಿಗ್ ಬಾಸ್ ಗ್ಲಾಸ್ ಪೊಡಿ ಮಲ್ಪನ ಹತ್ತು ಇರ್ನ ಮಗೆ ಎಂಕಲ್ನ ಸ್ಮಾಲ್ ಬಾಸ್ ಫೇಲ್ ಮಲ್ತಿನ ಆ ನಾರಾಯಣ ಮಾಸ್ನ ಎಲ್ಲಿ ಪೊಡಿ ಮಲ್ಪೋಡು ಈರು ಹೆಡ್ ಮಾಸ್ಟರ್ ಜೀವ ಹೊಡ್ತಿದ್ದು ಎನ್ನ ಮಗೆ ಇಂಚ ಫೇಲ್ ಆಯ್ತು ಎನ್ನನೆ ತಿಂದದು ಎಂಕೆ ದ್ರೋಹ ಮನ್ಪೋರ ಯಾನು ರಾಜನ್ ನೆನಪುದಿಲೆ ಏನನ್ನು ಕ್ಷಮಿಸಿಲ್ಲ ಸರ್ ಜಗದೀಶನ್ ಯಾನ್ ಫೇಲ್ ಮಲ್ತಿನತ್ತು ಆ ನಾರಾಯಣ್ ಮಾಸ್ಟರ್ ಫೇಲ್ ಮಲ್ತೀನಿ ಬೊಕೈರು ಹೆಡ್ ಮಾಸ್ಟರ್ ತುಪ್ಪದಾಯಗ ಗುಡ್ಡೆಗೆ ಮಣ್ಣು ತುಂಬೇರಣ ಎನ್ನ ಮಗನು ಫೇಲ್ ಮನ್ಪೊಡು ಪನ್ನಾಡ ಆ ಮೂಜಿ ಕಾಸ್ತ ಮಾಸ್ಟರ್ಗೆ ಏತ್ ಅಹಂಕಾರ ಒಪ್ಪೋಡು ಸೇಸು ಅವು ಮಚ್ಚ ಆಂಕರ ಬಂದು ಯಾನು ಏರು ಎನ್ನ ಯೋಗ್ಯತೆ ದಾದ ಈ ಸಮಾಜಡು ಎನ್ನ ಸ್ಥಾನ ಮಾನ ಗೌರವ ಅಂತಸ್ತು ದಾದ ಬಂದು ಆ ಎನ್ನ ಮಡೆನಕ್ಕುನ ಪಡನಾಯಿಗೆ ದಾದ ಗೊತ್ತು ಸೇಸು Shut up. ಈರ್ದಾನೆ ಮನಿಪಿಜಾರ ಎನ್ ನಮಗನ ಪಾಸ್ ಮನ್ಪೋರ ಇಜ್ಜ ಯಾನ್ ನಾರಾಯಣ್ ಮಾಸ್ಟರ್ ಪಂಪೆ ಸರ್ ಈರು ಪಲ್ಲೆ ಬುಡ್ಲೆ ಅವ್ ಹೆಂಗ್ ಗೊತ್ತಿಚ್ಚಿ ಎನ್ನ ಮಗೆ ಮಾತ್ರ ಪಾಸ್ ಆವಡಿ ಇಜ್ಜಿ ಪಂದಾಂಡ ಎಸ್ ಸರ್ ಸಿಟ್ ಡೌನ್ ಎಂಚಿನ ಒಂದು ಜಗದೀಶ್ನ ಪರೀಕ್ಷೆದ ಪೇಪರ್ ಸರ್ ಏಟ್ ಮಾಡ್ಕೊಡ್ತಾರೆ 0 ಡ್ರಾಯಗೆ 0 ಮಾಡ್ಕೊಡ್ತಾರೆ ಖಾಲಿ ಕಾಕದ ಮಿತ್ತು ಗೀಚಿಂಡ ಐಕ್ ಮಾರ್ಕ್ ಹೊರಡು ಸರ್ ಆಯ್ ಏರ್ ನಮಗೆ ಪನ್ ಗೊತ್ತುಂಡೇರೆಗ್
ಅಮ್ಮೆರ್ನಕಲ್ಲ ಮೋನೆ ತೂದು ಮಾರ್ಕೊಟ್ಟಿನ ಅಭ್ಯಾಸ ಎಂಕಿಜ್ಜು ಸರ್. ಈ ಶಾಲೆ ಉಪ್ಪೋಡು ಬಂದ ಅವೇ ಮಾತ ಕಲ್ತೋಡು ಹಾಕೊಂಡು. ಸಾರಿ ಸರ್, ಈ ವಿಷಯಡು ಈರೇನನ್ನು ಒತ್ತಾಯ ಮಲ್ಪುಜಿ. ಎನ್ನ ಆತ್ಮಸಾಕ್ಷಿಗೆ ವಿರುದ್ಧವಾದ ಯಾನ್ ವಾಕೆಲ್ಸನ್ನ ಮಲ್ಪುಜಿ. ಅಂಚಾಂಡ ಈರು ಮೂಲ ಉಪ್ಪರಲ ಸಾಧ್ಯ ವಿದ್ಯೆ ಕಲ್ಪವನ ಶಾಲೆ ಪನ್ನಿಂಡ ಒಂದು ದೇವಸ್ಥಾನಗೂ ಸಮ ಪನ್ಪಿನ ಪವಿತ್ರ ಭಾವನೆ ಉಂಡು ಸರ್. ಅಂಡ ಅವು ಕಾಸುಗ ಬಿಲೆ ಕೊರ್ಪಿನ ಸೂಳನ ಇಲ್ಲು ಬಂದಾಂಡ ಯಾನ್ ಒಂಜಿ ಗಳಿಗೆಲ ಅವಳು ಉಂತೆ. ಮಿಸ್ಟರ್ ನಾರಾಯಣ್ ಬರ್ಬೆ ದಾನೆ ಮಗ ಇನ್ನು ಬೇಗ ಬತ್ತ ಹುಷಾರಿಜ್ಜ. ಭಾರಿ ಬೇಜಾರು ಕುಲ್ಲೊಂದ ದಾದಾಂಡು ಪಣ್ ಮಗ ದಾದಾಂಡು ಪಣ್ಣು. ಅಮ್ಮ ಯಾನ್ ಕೆಲ್ಸ ಬಿಡ್ದು ಬಿಡಿ. ದಾನಿ ಮಗ ಶಾಲೆ ಜೋಕ್ಳು ಪನೊಂದು ಜೀವ ಕೊರಂದಿತ್ತ. ಇಂಕ್ಲ ಹೆಡ್ ಮಾಸ್ಟರ್ಗಳ ಸರಿ ಬೂಡ್ದಿ ಅಮ್ಮ. ದಾಯಿಗಾತ್ರ ಪರೀಕ್ಷೆ ದಾಲೆ ಬರೋದ ಜೋಕ್ಲಿನ್ ಪಾಸ್ ಮಲ್ಪಡು ಪಂಡ್ಯದು ಯಾನ್ ಆಪುಜಿಂದ ಪಂಡೆ. ಆ ವಿಷಯಡು ಎಂಕ್ಲಾರೆಗ್ಲ ರಡ್ ಪಾತರಾಂಡು ಯಾನ್ ರಾಜೀನಾಮೆ ಕೊಡ್ದು ಬತ್ತಮ್ಮ. ವಾ ಆನನಪ್ಪ ಆರಂಚ ಪಾಸ್ ಮಲ್ಕೊಡ್ ಪಂಡ್ ಬಂದಿನಿ. ಶಾಲೆಗೆ ದುಡ್ಡು ಕಾಸು ಕೊಡ್ದು ಸಹಾಯ ಮಲ್ದಿನ ಆ ರಾಜನ್ನ ಮಗೆಗೆ. ಅಮ್ಮ ಯಾನ್ ಮಲ್ತಿನ ಕೆಲ್ಸ ಸರಿಯತ್ತೆ ಅಮ್ಮ. ಅಂದು ಮಗ ಈ ಮಲ್ತಿನ ಕೆಲ್ಸ ಸರಿ. ಈ ತುಂಜಿ ಎಡ್ಡೆ ಕೆಲ್ಸ ಮಲ್ತು ಬತ್ತದು ಮೋನ ಬಾಡ ಒಂದು ಕುಳ್ಳನ ಹ ಲಕ್ ಬಾಜಲ್ ಬರು. ಸತ್ಯ ಧರ್ಮ ನ್ಯಾಯ ಒಂದಿಗ್ ಈ ಲೋಕಡೆ ಬಿಲೆಜ್ಜತ್ತಮ್ಮ. ಮಗ ಸತ್ಯ ಧರ್ಮ ನ್ಯಾಯದ ಆಧಾರಡೇ ಈ ಪ್ರಪಂಚ ಒರಿದುನು ಮಗ. ನಮಸ್ಕಾರ. ನಮಸ್ಕಾರ. ಓ ರಾಮಚಂದ್ರನ್ ಬರ್ತಾರ ಫುಲ್ಲೆ ಅಪರೂಪಡತ್ ನಿಜರೂಪಡೆ ಬೈದೆ. ಕುಲ್ಲಲೆ ಹಳ್ಳಿದಗ್ನು ಪೇಂಟಿಗೆ ಬರನಕ್ಕುಂಡ ದಿನಪೋವ ಒಂತೆ ಸರಕು ಸಾಮಾನು ಬೋಡುತ್ತುಂಡು ಅಂಚ ಬತ್ತೆ. ಅಂಚ ನಿಕ್ಲಿನ ತೂವಂದೆ ಮಸ್ತ್ ಸಮಯ ಅಂಡ್ ತೂತು ಪೋಕ ಅಂದ್ ಬತ್ತೆ. ಎಂಚ ಸೌಖ್ಯನಾ? ದೇವರ ದಯಡ್ ಸೌಖ್ಯನೇ. ಇಲ್ಲಡ್ ಮಾತೆ ಎಂಚಲ್ಲೇರು ಹುಷಾರ್ಲೆ ಅವಂದು ಈ ದಾರಿ ಇನ್ನು ಶಾಲೆ ಬೊದ್ದುಜ ಎಂಕ್ಲ ಹೆಡ್ ಮಾಸ್ಟರ್ಗ್ಲ ಒಂದ್ ವಿಷಯ ಲಡಾಂಡ್ ಕಲ್ಪಂದು ಜೋಕ್ಲಿನ್ ಪಾಸ್ ಮಲ್ಪಡು ಹಠ ಕಟ್ಟಿಯರೆ. ನನ್ನ ಪೊಕ್ಕಡೆ ಲಡ ಮಲ್ತು ಬೂರನ್ನ ಬಡ್ಚಿ ಪಂಡ್ ಕೆಲಸನೇ ಬಿಡ್ದು ಬತ್ತೆ. ನನ್ನದಾದ ಮಲ್ಪಡುವುದಿಲ್ಲ ಬೇತೆ ಕೆಲಸ ನಾಡೋಡುಂದುಲ್ಲೆ. ನಿಕ್ಲಿಗೆ ಇಷ್ಟ ಉಂಡು ಪಂದಾಣ ನಿಕ್ಲು ಎನ್ನೊಟ್ಟಿಗೆ ಹಳ್ಳಿ ಬಲೆ. ಹಳ್ಳಿನ ಜೋಕ್ನು 4 ಅಕ್ಷರ ಬರಾವು ಕಲ್ಪಾಡಂದು ಎನ್ನ ಹಿರಿಯಕನು ಶಾಲೆ ಕಟ್ಟಿದು ಪಾಡ್ದಿರು. ಆಂಡ ಸರಿ ಕಟ್ಟಿಡು ಶಾಲೆ ನಡಪವನ ಮಾಸ್ಟರ್ ಇದ್ದಂದೆ ಅವು ಪಾಡರಿ ಬೋರ್ದು. ಒಂಜಿ ಕಾಲಡು ನಮ್ಮ ನಿರಕರ ತಗುಲಾದು ಇತ್ತ. ನಿನ್ನ ಅಮ್ಮೀರು ತೀರ್ಪು ಹೋಯ್ಬೇಕಾ ನಿಕ್ಲು ಇಂಚು ಬತ್ತರು ನಿಕ್ಲು ಹಳ್ಳಿಡೆ ಒರಿಯ. ಹಳ್ಳಿದ ಜನಕುಲ್ನ ಸೇವೆಗಾತ್ರ ಈ ರೀತಿ ಪೇಚಾಡ್ನಗ ಎನ್ನ ಕಿಂಚಿತ್ತು ಸೇವೆನ್ ಮಲ್ಪರೆ ಅನ್ಪಿರಜಾರೆ ದಾನೆ ಬನ್ಪರಮ್ಮ. ಫೋನ್ ಮಗ ಪಲ್ಲು ಪಲ್ಲು ಬೇಗ ಬಲ್ಲಮ್ಮ ಏರ್ ಬೈದಿರ್ತಲ್ಲ. ಅಮ್ಮನ ಅಣ್ಣಲನಾ ಪಲ್ಲು ಏತ್ ಮಲ್ಲ ಆಯಲು ಈ ಬ್ಯಾಗ್ ಲೈನ್ ಮಾತು ಉಲಾಯ್ಕೊನು ರಡ್ಡು ಮೂಜಿ ದಿನ ಮೂಲೆ ಒಪ್ಪೇರು ಬೊಕ್ಕ ಬ್ಯಾಟರಿ ಇಲ್ಲದ ವ್ಯವಸ್ಥೆ ಮಲ್ಪೇನು. ಹಾ ನಮ್ಮ ಸಾಮಾನು ಅವ್ರು ಲಾರೆಂಟ್ ಬರ್ಪುಣಮ್ಮ. ನಾರಾಯಣ ಈ ಶಾಲೆಗೆ ಹೊಸ ಜೀವ ಈ ಕೊರು. ಈ ಹಳ್ಳಿದ ಪಾಪದ ಜೋಕುಲು ಬರವು ಸರವು ಕಲ್ತಂಡ ಈ ಹಳ್ಳಿದ ಜನಕುಲ್ನ ಸಾಯಲ ಸರ್ಕಾರದ ಸಾಯಲ ನಂಗೆ ತಿಕ್ಕುಳು. ರಾಮಚಂದ್ರಣ್ಣ ಈ ರೀತಿ ಮಲ್ಲ ಜವಾಬ್ದಾರಿನಿ ಎನ್ನ ಮಿತ್ತು ಪಾಡಿ ಬೊಕ್ಕ ಅವನ್ ನಡಪಾತ್ ಕೊರ್ಪಿನ ಕರ್ತವ್ಯ ಎನ್ನ. ಆಂಡ ಈ ಶಾಲದ ಮಿತ್ತು ಕೆಲವರ ಕಣ್ಣು ಕಣ್ಣ ದಾಯಗ ಏರಾವರಿ ನಾಗರಾಜಗೆ ಆ ಶಾಲೆನ ಆಯಗ ಮಾರಡು ಪಂದು ಉಪದ್ರ ಕೊಡೊಂದುಲ್ಲೆ. ಆಯಗ್ ದಾಯಿಗೆ ಅವು ಗೋದಾಮ್ ಅನ್ಪೆರೆ ಶಾಲೆನ ಗೋದಾಮ್ ಮಲ್ಪೇಗೇನ. ಅತ್ತ ಇತ್ನೆಟ್ಟ ಶಾಲೆ ನಡ್ತೊಂದಿತ್ತು ಜತ್ತ ಅಂಚದು ಅಲ್ಲ ಅಂಚೆ ಎನ್ನದು ಕೊಡು. ನನ್ನ ಶಾಲೆ ಶುರು ಆಯ್ಬಕ್ಕ ನಮ್ಮ ರಗಳಿ ಬರೈ ಆತೆ ಅತ್ತು ಇತ್ತೆ ಆ ಶಾಲೆಡೆ ಕೆಲವು ಪೋಖ್ರಿ ಜೋಕ್ಲಿನ ಜುಗಾರಿ ಮಂಡ ಆತು. ಓಹೋ ಅಕ್ಲಿನ ಅಲ್ತಿರ್ ಪಿದಾಯ್ ಮನ್ಪುನೇ ಬಂಗ ಆತು. ಅಲ್ಲ ಶಾಲೆ ಬರ್ತೇನೆ ಗೋಪಿ ಕಡಪಂಬ ಗೋಪಿ ಕರ್ತಡ ಎಂಚಾವಡು ಗೊತ್ತುಂಡ ಉಬರ್ದ ತೇಡೆ ತೇಡೆ ಕರ್ತಿಲಕ್ಕ ಅವಳು
ವಾಹನ ಕರ್ತನ ಇಂದ ಕೊಲ್ಪುಜಿ ಮೇರಂಗ ಸಾವು ಪುಲ್ಲ ಕಣ್ಲಕ್ದು ಯಾರನ್ನ ಪೊತ್ತಿ ಮೋನ ಅಂದಾನ ನಿನ್ನ ಮೋನೇನೆ ಕನ್ನಡಿ ತೂ ಅಂದ್ರೆ ದಾನ್ನ ರಂಗ ಯಾವ ಹಂಗ್ ಮನ್ಪಾಡ ಒಂದ್ ಎಟ್ಟಗತ್ತು ಅಲ್ಲ ಪೂರಾ ನಿಂಗೊಂದು ಪೇರ್ ಮಾಡ್ದ ಲೆಕ್ಕ ಮನಿ ಪಂದೆ ಕುಲುದೆತ್ತ ಜಗ್ಗು ಆಡೇಕೇನ್ಲೆ ಆಯ ಇನ್ಯರ್ನ ಮೊನ್ನೆ ತೂತೇ ಬಂದದು ಗೋಪಿ ಆ ಮೋನೆ ನಿಕ್ಲೆಗ್ ಮಾತ ತುಯರ ತಿಕ್ಕನ್ನುಂಬೆ ಐಕ್ ನಾ ಸೀಪ್ ಬೋಡು ಆವಡು ಆ ಭಾಗ್ಯನ ಲಕ್ಷ್ಮಿ ಅಮ್ಮ ಏರಿಂದು ವರ ಬನ್ ಯಾನಲ್ಲ ಎಲ್ಲ ಬಲ್ಲದ ಇಡೇಟಾನಲ್ಲ ಪೋದು ವರ ನಿಲ್ಕುವೆ ಪಲ್ಲು ಜಗ್ಗೋ ಪಲ್ಲುನ ಸುದ್ದಿ ನಿಕ್ಕು ಬರ್ತಿ ನಿಕ್ಕು ಪೋಪಿಗಾಲ ನಮ್ಮ ಗುರು ಅಲ್ಲನ ಬೆರಿದಾಗದೆ ವರ ಪೋಲ ಗೋಪಿ ಇರೇ ಮಾಡು ಹಾ ರಾಣಿ ಉಲಾಯ್ ರಾಣಿ ಉಲಯತ್ತು ನನ್ನ ಯಾನ್ ಉಲೈ ನಿಖಲ್ ಪಿದಾಯ್ ಓ ನಮಸ್ಕಾರ ರಾಮಚಂದ್ರಣ್ಣ ದಾನೆ ದೊಡ್ಡದ ಗೂಡುಗು ಕೈ ಪಾಡರೆ ಮಿನಿ ಬೈದರ ಬಜಿ ದೊಡ್ಡದ ಗೂಡುಗು ಕೈಪಾಡ್ರ ಬೈದಿನತ್ತು ಆ ಗೂಡುನೇ ಪೊತ್ತಾದು ಐಟಿತ್ತಿನ ತಿಗತನೇನು ದೆಪ್ಪರೆ ಬೈದೆ ಈದ್ ಗದ್ದಾನ ಈ ಜನ ಏನ್ ರಾಮಚಂದ್ರಣ್ಣ ಆರ್ ಮಾಸ್ಟರ್ ಇಮ್ಮೇನ ಪುದರ್ ನಾರಾಯಣ್ ಪಂಡ್ ಈ ಶಾಲೆ ನಡಪಾರ ಬೈದೆ ಬಜ್ಜಿ ಎಲ್ಲಿಯ ಜೋಕ್ಲೆಗೆ ಕಲ್ಪವರೆ ಬೈದಿನ ಹತ್ತು ಮಲ್ಲ ಜೋಕ್ಲೆಗಳ ಕಲ್ಪಗಾರ ತನ್ನಿ ಬೆನ್ನಿ ಕೇನಂದಿನ ಮಾತಾ ಜೋಕ್ಲೆಗಳ ಕಲ್ಪವರೆ ಬೈದೆ ಒಂದು ಮಾಸ್ಟ್ರ ಎಂಕಲು ಬೂಕು ಸ್ಲೇಟ್ ಕಂದು ಜತ್ತೆ ಎಲ್ಲ ಬತ ಬರ್ಪಾವೆ ಬಲೆ ಬಲೆ ಎಡ್ಡೆ ಜೋಕ್ ಲೆಕ್ಕ ಸ್ಲೇಟ್ ಬುಕ್ಲಿನ ಮಾತ ಪತನ್ ಬಲೆ ಆಂಡ ಬಜಿ ಕೈಟ್ ಬರಡೆ ಒಂದುವೇ ಅಕ್ಕೇರಿ ನಿಕಲ್ ಸಾಲದ ಉಲಾಡು ಗೊಬ್ಬುನ ನಾನ ಮಿತ್ತು ಗೀಟೆಗೆ ಬರಡೆ ದಾನೆ ಆವ್ ಎಂಕಲ್ಲ ತೂಪಯೆ ಇನ್ನಿ ಮೂಲ ಎಂಕಲ್ಲ ಗುರು ಇಜ್ಜಾಂಡ ಪೋಯೆ ಕೈತಲ್ಲಿತ್ತು ನನ್ನಿಗೆಲ್ಲ ಕಣ್ಣು ಪೋವು ಒಂತ ದೂರ ಪೋದು ತೂಲೆ ಓಲೆ ಇರೇನ ಎಂಕಲು ದುರ್ಬಿಂಡು ತೂಪವೆ ಎಂಕಲನ ಗುರು ಬತ್ತನಡು ಇಂದ ದಿನನೇ ಹಾಳಾದ ಬೋಡಿಯ ಜಗ್ಗುಲೆ ಕೊಡು ಗಮ್ಮತ್ತಂಗಲ ಆವಡು ವರ ಮುಲ್ತಿರು ಪೋಯಿ ಗುರು ಬತ್ತಿ ಬಕ್ಕ ತೂಕ ಅವ போய் ಅಂಚಂಡ ಪಾಠ ಇನಿ ಯಾನ್ ಕಲ್ಪವೆ ಯಾನ್ ಪನ್ ಲೆಕ್ಕನೆ ನಿಖಲ್ ಪನೋಡು ಇದು ದನ ಅದು ಕರು ಇದು ಕಮಲ ಲಂಗ ಅದು ವನಜಲ ಈತ್ನೆಟ ಗೊಬ್ಬರ ನಂಗೊಂಜಿ ಎಡ್ಡ ಜಾಗ ಇತ್ತು ನನ್ನ ಅವಲದಂತ ಲೆಕ್ಕ ಆ ಸನ್ನಿಪತಿ ಮಾಸ್ಟರ್ ಒಲ್ತುರ್ದು ಮೂಡಿ ಅನ್ನದನ್ನ ಶನಿ ಆಯ ಗತ್ತಿಯ ಪತ್ತಿದಿನಿ ನಂಕ್ ಆಯಾಗಿ ಪತ್ತಿ ಶಾನಿನ್ಲಾ ಗಿಡಪುಗ ನಂಕ್ ಪತ್ತಿ ಶಾನಿನ್ಲಾ ಗಿಡಪುಗ ಒಯ್ಕಲ ನಮ್ಮ ಗುರು ಬರಾಡು ಓ ಗುರು ದಾನೆಯ ಗುರು ತೂವರೆಜ್ಜ ಕಮಾಯಿಗೆ పోదిತ್ತೆ ಒಂದು ದಾನೆ ನಿಕ್ಲು ಇತ್ತೇನೆ ಬಾರಿ ಆರಾಮುಡು ಪಾಡೆಗಳೊಂದರು ಜತನು ಗುರು ಒಂದು ನಮ್ಮ ಜಗ್ಗುಳೆ ಕದ ಅಂದ ಎನ್ನ ದೋಸ್ತಿಗೆ ಪಪ್ಪಿನ ಹಿಡಿದು ದುಂಬು ನಮ್ಮ ಪ್ರಾರ್ಥನೆ ಮಾಡ್ಬುಗ ಅವೆಂಚಿನ ಪ್ರಾರ್ಥನಾ ಸ್ವಾಮಿ ದೇವರ ಪಪ್ಪಿನಗಳಿಗೆ ಮಾತ್ರ ಉದ್ಧಾರ ಮಾಡ್ಬಿಡಿ ಪರದಿನಗಳಿಗೆ ಪಪ್ಪಿನ ಜ್ಞಾನ ಕೊಡ್ಲಿ ವಾರೇ ವಾರಂಗ ಗುರು ಉನ್ನೇನ ಪ್ರತಿ ಗಡಂಗದ ಬಾಕಿಲಿಡ್ಲ ಬರೆದು ಬಾರಡು ಪಲ್ಲು ತಾಯಿಗೆ ಕಂತವ ಎನ್ನ ಉಡಲಿಗೆ ಮುಳ್ಳು ಒಂದೊಂಜಿ ಪೊಣ್ಣಿ ತೌತ್ಯದ ಲೆಕ್ಕ ಉಳ್ಳಲ್ಲ ಅತ್ತ ಗುರು ಪಲ್ಲವಿನ ವಿಷಯ ಆಯ್ತಾದ ಪಂಡಿನಿ ದಾದನ ತತ್ತು ಪೋದಾಯನ ಬಾಯಿಡಿ ಈ ವಿಷಯ ಬರ್ತದೆ ಯಾನಿ ಎಕಡೆ ಬಂಡೆ ಮೂಕುದ ಕೊಡಿಕ್ ಬೆಲ್ಲದಾಗದು ಕೇಂಜಿ ಕುಳ್ಳು ಲೆಕ್ಕ ಮಲ್ಪಡಂದು ಆಯ ಒಡೆಗೇನುವೆ ಪಲ್ಲವಿನ ವಿಷಯ ಏರಾಂಡ್ಲ ದಾದಾಂಡ್ಲ ಪಾತೆರ್ನ ಜಾಗ್ರತೆ ಅಕುಲು ಏರು ಪಂಡದು ಯಾನ್ ತೂವೆ ఆయన ఆదు పోడు గురు అవేం పూర మల్లె మల్తు నెంచ కుల్లు కుల్లు ಕುಲು ಕುಲು
ನಮ್ಮನೆ ಇಂಚ ತಾಂಟೊಂದು ಬಾರಿ ಎಡ್ಡೆ ಅಂಚಾದ ನಂಗೆ ಈ ಗತಿ ಬತ್ತು ಒದಗದೀನಿ ಅಂಚಿನ ದುರಾಸ ನಂಗ್ರದ ಬೈದನಿ ಈತಿನೆಟ್ಟ ನಂಕೊಂಜಿ ಗೊಬ್ಬರ ಕುಲ್ಲರೆ ಸಾಲೆತ್ತಂಡು ನನ್ನ ಅವಳ ಇಜ್ಜಾಂದೆ ಬೋಂಡತ್ತ ಶಾಲೆದಾನೆ ಸಾಲ ದಾಲಾತಜಿ ಅವು ಅಂಚೆನುಂಡು ಅಡೆಗೋರಿ ಮಾಸ್ಟರ್ ಬೈದೆ ನಮ್ಮನ್ನು ಮಾತ ಪಿದಾಯ ಬಾರ್ದು ಎಲ್ಲೆರ್ದು ಬೊಕ್ಕ ಜೋಕ್ಲೆ ಕಲ್ಪೋಗೆ ಜೋಕ್ಲೇ ಕಲ್ಪವೆ ಅಂದ್ರೆ ಐಡ್ ತುಂಬು ಆಗ ಯಾನ್ ಕಲ್ಪವೆ ಏನೇ ಮಾಸ್ಟರ್ ಗುರು ಆಯ್ ಮಿಲ್ಲದಾರಿಯತ್ತು ಕಂಡದ ಕಜಾರಿ ಉಂಚಿಲಕ್ಕಲ್ಲೇ ಅಂದ ಅಂಚಾಂಡ ಆಯನ್ ಹೊರ ತೂವಡಿ ತೋಡಿ ನಮ್ಮ ದೇಶ ಒಂಜಿ ಪವಿತ್ರ ದೇಶ. ಈ ಪವಿತ್ರ ಭೂಮಿಡು ನೆಲೆನೇಲೆ ಮಹಾಪುರುಷರ್ ಜನ್ಮ ಆತಿರು. ಆ ಮಹಾಪುರುಷನ ಪೈಕಡು ಮೇರ್ಲಾ ಒರಿ ಮೇರ್ ಏರು ದಯಾವತಿ ಈಪನ ಸ್ವಾಮಿ ವಿವೇಕಾನಂದರು ಕುಲ್ ಕುಲ್ ಸ್ವಾಮಿ ವಿವೇಕಾನಂದರು ದಾದ ಪಂತೆರು ಪನ್ನಂಡ ನಮ್ಮ ಏರೆಗ್ಲ ಅನ್ಯಾಯ ಮಲ್ಪರೆ ಬಲ್ಲಿ ನಂಕ್ ಏರ್ಲ ಅನ್ಯಾಯ ಮಲ್ತೆರಡ ಅವೇನು ಹೇಳಿಲಕ್ಕೆ ಸಹಿಸೊಂಡ್ರಲ್ಲ ಬಲ್ಲಿ ಅಂತ ಶಾಲೆ ಮುಗಿದ ಫುಲ್ಲೆ ಶಾಲೆ ಬಿಡ್ತೀವಿ ಫುಲ್ಲೆ ಜೋಕ್ಲೆಗೆ ಇಂಚಿನ ಕಲ್ಪವನು ಮಾಸ್ಟ್ರ ಎಂಕಲೆ ಕಲ್ಪಲೆ ಏ ಆರ್ ನಂಗೆಂಜಿನ ಕಲ್ಪವನಿಯ ಆರೆಗೆ ಕಲ್ಪಾರೆ ನಮ್ಮ ಗುರು ಬೈದೆ ಮುರಾನಿ ಭಾರಿ ಗದ್ದ ಹೊಂದಿತ್ತಾರು ಇನಿದಾನೆ ಈರ್ನ ಪರುನಾಲಾಯ್ಡು ಪಸೆ ಇಜ್ಜ ಈತೇನ ಈರ್ನ ದಂಬು ಪೊನ್ನಾದು ಪುಟ್ಟುನ ತತ್ತುಬೋದು ಆನಾದು ಪುಟ್ಟುದಿನಿಯ ಈ ಮಾಸ್ಟರ್ನ ಟೀಚರ್ ಮನ್ಪಲೆ ಕೈಗೆ ಕಾಜಿ ಮುಂಗುಗು ಮುಂಗುತ್ತಿದ್ದು ಸೀರೆ ತುತ್ತಾದ ಕಡಪುಂಡ ಪೊರ್ಲು ದೋಜೆಯಲ್ಲ ಗುರು ಅಲ್ಪ ಪಲ್ಲವಿ ನಾಗರಾಜ ಅನ್ಯಾಯ ಮಾಡ್ತಂದಿಲ್ಲ ಬೇಗ ಬಲ್ಲ ಗುರು ಬೇಗ ಬಲ್ಲ ಬೇಗ ಬಲ್ಲ ಮಾಸ್ಟ್ರೆ ಏನಿನಿ ಬಚಾವರ್ ಈ ಪೆಟ್ಟದ ಬಡ್ಡಿ ಸಮೇತರಿಗೆ ಪಿರ ಬೂಟ ಹೊಂದಿಕುಲ್ಲೆ ಬಲಮೆ ಅಯ್ಯೋ ಬಿಡ್ಲಿ ಬಿಡ್ಲಿ ಅಯ್ಯೋ ಅಯ್ಯೋ ಬಿಡ್ಲಿ ತಮ್ಮಯ್ಯ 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 ಅಯ್ಯೋ ಅಯ್ಯೋ ಬಡ್ಚಿ ಬಡ್ಚಿ ತಮ್ಮಯ್ಯ ತಮ್ಮಯ್ಯ ಅಯ್ಯೋ ಅಯ್ಯೋ ಬಡ್ಚಿ ಅಯ್ಯೋ ಇಲ್ಲಡು ಪೇರದ ಬಾಟ್ಲಿದ ಪೇರ್ ಬರ್ಪಿನ ಬಿಡ್ದು ಇಡೇದಾಯ ವೈದಿ ನಿಮ್ಗೆ ಪಲ್ಲವಿನ ಮೇಕ್ ಕೈಪಾಟ್ನ ನಿನ್ನ ಕೈನು ಕಡ್ ದಕ್ಕೆರೆ ವೈದು ರಂಗ ಜಗ್ಗು ತೂಪಿಂದ ಬಾಟ್ಲ ಕೃಷ್ಣ
ಮಾಸ್ಟರ್ ಮಾಸ್ಟರ್ ಗುರುಕು ನಾಗರಾಜನ್ ಜನಕರು ಶಾಲೆದ ಪಿಳ ತೊಟ್ಟು ಹಾಕೊಂದಿಲ್ಲ ಮಾಸ್ಟರ್. ದೀಪು ಇನ್ನಿರುವಾದ ಬಲ್ತದ ನನ್ನ ಈ ಮಗೆ ಒರಿದ ಯಾನ್ ಕಲ್ಪಾವೆ ಬಜ್ಜಿ ನಾರಾಯಣತ್ ನಿನ್ನಂಚಿನ ಜೋಕ್ಲೆ ಕಲ್ಪವನ ನಾರಾಯಣ್ ಮಾಸ್ಟರ್ ಬಲೆಮೆ ಯಾನ್ ಬರ್ಪೆ ಉಂಟು ಉಂಟು ಮೆಲ್ಲ ಬೆಚ್ಚ ಬೆಚ್ಚ ಕಾಪಿ ಬರು ಜೀವ ಉಲ್ಲಾಸ ಆಪುಂಡು ಈರಿಯರಮ್ಮ ಅಮ್ಮ ಪನ್ಪ ಯಾನ್ ಇರಂದಕ್ಕೇನ್ವನ ಎನ್ನಂಚಿ ಆನು ಇರೇನು ಅಮ್ಮ ಪಣದಲ್ಲಿ ಎತ್ತುಂಡ ಇರೇ ಸಂತೋಷ ಆಪುಂಡೆ ಅಪ್ಪೆಗೆ ಮಾತ ಜೋಕ್ಲ ಒಂಜ ಮಗ ಏನ ನಿಡೆಗು ಏರ್ಕನ ಬರ್ತೀರಮ್ಮ ನಿನ್ನ ಪಲವೇ ಎನ್ನ ಪಲಯೆ ಎನ್ನ ಅಪ್ಪ ಅಮ್ಮ ಏರ್ ಪಂಡದೇ ಗೊತ್ತುಜ್ಜಿ ಬೊಕ್ಕನ್ನ ಪಲಯೆ ಎನ್ನ ಮಗೆ ನಿಕ್ಕು ಪಲವೇ ಆಪ್ಜನ ಆರು ಊಲಿಲ್ಲರಮ್ಮ ಶಾಲೆಗೆ ಪೋತೆ ಶಾಲೆಗ ಅಂದು ಆಯೆ ಈ ಹಳ್ಳಿದ ಶಾಲೆದ ಹೊಸ ಮಾಸ್ಟರ್ ಆ ಮಾಸ್ಟರ್ ಏನನ್ನು ಬಚಾವ್ ಮಲ್ತು ಸಹಾಯ ಮಲ್ದಿನಿ ಕಷ್ಟೋಡು ನರಮನಿಗೆ ಉಪಕಾರ ಆಯ್ಚಿಡ ಬೊಕ ಏರಿ ಕಾಪಿನಿ ಮಗ ದಾಯ ಮಗ ಕಣ್ಣೀರ್ ಚಪ್ಪಡವ ದಾಲಜ್ಜಮ್ಮ ಈ ಲೋಕೊಡು ಈ ತೆಡ್ಡ ನರಮಾನಿಣಕ್ಕಲು ಉಲ್ಲೇರು ಪಣದು ಇಂಕಿನಿ ಗೊತ್ತಾಂಡು ಮಾತ ನರಮನ್ ಲೆಕ್ಕ ಈಲ ಎಡ್ಡೆಂತಿನೇನೆ ಅತ್ತಮ್ ಯಾನ್ ಎಡ್ಡಂತಿನಿ ಅತ್ ಯಾನೊಂಜಿ ಪೋಕ್ರಿ ಬಚ್ಚಾಲಿ ಅಂಚ ಪನ್ನಡ ಮಗ ಈಲ ಎನ್ನ ಮಗ ಲೆಕ್ಕ ಒವ್ವಾ ಒಂಜಿ ಜನ್ಮಡು ಈರನ್ನ ಅಪ್ಪೆ ಆದಿತ್ತು ಈ ಜನ್ಮಡು ಇಂಗಿರ್ಪಿ ಒದಗಿಯರು ದೇವಿ ನಿನ್ನ ಎಡ್ಡು ಮಲ್ಪೇರು ಏತ್ ಕಲ್ತದ ಮೆಟ್ರಿಕ್ ಪಾಸ್ ಆದ ಅಂದ ಈತ್ ಕಲ್ತದು ಇಂಚಿನ ಕೆಲಸ ಮಲ್ಪಡ ನನ್ನ ಅಂಡ್ಲ ಆಯ್ನ ಪೋಯಿ ನನ್ ಪೂರ ಮದತು ಬಿಡು ಹೊಸ ಜೀವನ ಸುರು ಮಲ್ಪು ನಿನ್ನ ಭವಿಷ್ಯದಂಚಿ ಗಮನ ಕೊರು ಬತ್ತನ ಮಗ దాని గురు దాని మణిపంది ಕುಂದರು ದಾಲಜ್ ಈರಿನ ನಾಡೊಂದು ಯಾನಿಡ ದಾಯಿ ಬೈದು ಪಂದು ಗೊತ್ತುಂಡೆ ಹೇಗೆ ಮುರಾಣಿ ಈರ್ನ ಜೀವದ ಆಶೆ ಬಿಡ್ದು ಎನ್ನ ಮಾನ ಪ್ರಾಣದ ರಕ್ಷಣೆ ಮಾಡ್ತಾರೆ ಐಕ್ ಥ್ಯಾಂಕ್ಸ್ ಪನ್ನೀರ ಬೈದು ಐಕ್ ಥ್ಯಾಂಕ್ಸ್ ಪನ್ಪಿನ ಅಗತ್ಯ ಎಂಚಿನ ಅವೆನ್ನ ಕರ್ತವ್ಯ ಆ ಕರ್ತವ್ಯ ನಾನು ಮಲ್ದೆ ಎನ್ನ ಮಾನ ಪ್ರಾಣದ ರಕ್ಷಣೆ ಮನ್ಪಿನ ತನ್ನ ಕರ್ತವ್ಯ ಪಂಡದು ಎನ್ನಿನ ಏರು ಗೊತ್ತುಂಡೆ ಏರು ಏರಿ ಆಲೋಚನೆ ಮನ್ಪಿಲೆ ಅವೇನ್ ಮಾತ ಎಂಕ ಆಲೋಚನೆ ಮಲ್ಪರೆ ಪುರ್ಸೊತ್ತುಚ್ಚಿ ಸುರುಟು ಇರೇನ್ ತೂನದ ಎನ್ ಕೋಪ ಬರುಂದಿತ್ತೇನೆ ಆಂಡ ಈರಿ ಏತ ಎಡ್ಡೆ ಮನಸ್ಸುದಾರು ಎನ್ನ ಮಿತ್ತಿರೆಗೆ ನಿನ್ನ ಮಿತಿ ಎಂಕದಾದ
ದಾಲೆಜ್ಜಿ ದಯಾಗ ವಾಕ್ಯ ನಡ್ದಡೆ ಉಂಟಾ ಕೆಲವು ಸರಳ ಅರ್ಧ ವಾಕ್ಯಡು ಇಡೀ ಅಧ್ಯಾಯದ ಅರ್ಥ ದಿಂಜಿ ದುಪ್ಪುಂಡು ಇರೆಗ್ ಎನ್ನ ಪಾತರದ ಅರ್ಥ ಆಯ್ಜಿನ ಎನ್ನ ಕಣ್ಣಲೆಂತು கண்ணு பாத்திரண்டே கத்தை பண்பும் ஆன பொண்ணு உடல
ನಮ್ಮ ಗುರುದಾನ ಐತೆ ಕಾಲ ಹಾಕಿಲೆಕ್ಕ ಅದು ಪೋತೆ ಬಣ್ಣದ ಗೊತ್ತಾವ ಜತ್ತ ಕಟ್ಟು ನಾಯಗ್ ಈ ಜೀಟಿಗೆ ದಾನ ಮಿತ್ತ ಕಣ್ಣಿಗೆ ಈ ಅಂತೆ ಮಲ್ಪತ್ತ ಆಯನ ಸುದ್ದಿಗೆ ಎತ್ತಿಜಿಡ ನಿಕ್ಕಿದಾನೆ ನಿದ್ರೆ ಬರ್ಪುಜ ಆಯನ ಸುದ್ದಿ ದೇಪುನಾಗ ನಿಕ್ಕದಾನೆ ಕಾಲ ಹಾಕಿಲೆ ಕಾಪಿನಿ ಅತ್ ನಮ್ಮ ಅತ್ತಿಗೆ ಕಲಿ ಬರೊಂದುಲ್ಲ ಆಯನ ಅತ್ತಿಗೆ ಓಲಾಂಡಲ ಉಪ್ಪೆ ಆಯನ ಸುದ್ದಿ ನಂಕಿದಾಯೆ ಆಯೇ ಆ ಪೊಣ್ಣನ ಸೆರಾಗದ ಕೋಡಿವಾಸ ಒಂದು ನೇಲೊಂದುಪ್ಪೆ ಆಯ ಬಾರಿ ಮಲ್ಲ ಚಾನ್ಸ್ ದಯ್ಯ ಓ ಗುರು ಅಂಡ ವಾ ಜಾತಕಲು ಪಂಡದ ಪನೆಯವರು ಮಾರ ನೀವು ನಾಯಿದ ಬೀಲುನು ಸರ್ತ ಮಲ್ಪೆರೆ ನಾರಾಯಣ ದೇವರು ಓಂಟೇರು ಪಾಡಿಯರಿಗೆ ಅಂಡ ಓಂಟೆ ದೆಪ್ಪನಾಗ ಅವು ದುಮ್ಮದ ಲೆಕ್ಕ ಡುಂಕಿ ಎತ್ತನಿ ಓಯ್ ಗುರು ಈ ಬಾಡಾಯ್ ದಪ್ಪನ ಪಾತ್ರಕ್ಕೇನಂಡ ಬಂಜಿಗೆ ಗಂಜಿದ ಅಂತ ಉಪವಾಸ ಬೂರ್ದು ಸೈಯೊಡಾವ್ ಅಂದು ಗುರು ಪಂಪಿನಾಗಿದ್ದಾನೆ ಅವೇನ್ ಪುರ ಕೇಂಡ ಊರ್ ದಿಕ್ಕನ್ ಅವೇನು ಮಾತಾ ಬುಡ್ಲಾ ಗುರು ಉಂದ ಒಂಜಿ ಮುಕ್ಕಲಿ ಪಾರ್ ಗುರು ಆಯ್ ಕಾಸು ಕೊಡ್ತಳು ಧರ್ಮರ ವೈದ್ಯರಾಗ್ತು ಕಾಸು ಕೊಡ್ದವಾಡು ಧರ್ಮದವಾಡು ಯಾನ್ಲಾ ಪರ್ಪುಜಿ ನಿಕುಲ್ಲಾ ಪರಿರಬಲಿ ಎಂಗ್ ಭಾಷೆ ಕೊಡು ಇಂಗ್ಲಿಷ್ ಪದ ಗೋಪಿ ಲೋಕು ಜಗ್ಗು ರಂಗ ಎಡ್ಡ ನಂಗೊಂದು ಎಡ್ಡ ಅವಕಾಶ ದಿಕ್ಕಿದೆ ಅವನ ಕಳೆವನ್ನ ಬುಡ್ಚಿ ಬೊಕ್ಕೈನ ಕಳೆ ಒಂದು ಪಶ್ಚಾತ್ತಾಪಡಪಿನ ಬುಡ್ಚಿ ಹಾಳು ಕೆಲಸ ನಾವು ಒಟ್ಟಿಗೆ ಮಲ್ದ ಇತ್ತ ಎಡ್ಡಾನೆಗಳ ನಮ್ಮ ಒಟ್ಟಿಗೆನೆ ಉಪ್ಪುಗ ಬಂಜಿಗಿಂಜಡತ್ತ ಗುರು ಮೇಯ್ ಪೊಡಿ ಮಲ್ತು ಬೆನ್ಕ ಬೇಗ ಜಪಡ ತಿನ್ಕ ಮಣ್ಣು ತುಂಬುಗ ಕೂಲಿದ ಕೆಲಸ ಮಲ್ಪುಗ ಕನಕ ಬೆರ್ಪುಗ ದಾನೆ ಗೋಪಿ ಅಂದು ಗುರು ಯಾನ್ಲ ನಿನ್ನ ಒಟ್ಟಿಗೆ ಉಲ್ಲ ಗುರು ನನ್ನ ಮಿತ್ತಿ ಯಾನ್ ಪರ್ಪುಜಿ ಹಾಳು ಕೆಲಸ ಮಲ್ಪುಜಿ ಗುರು ಯಾಲ ಬರ್ಪೆ ಅಂಚಾಣ ಯಾಲ ಬರ್ಪೆ ಜಗ್ಗು ಈ ಒರಿಯಾದು ಒರಿದು ಬೋಪ ಜಗ್ಗು ಬುಡ್ಚಿ ಜಗ್ಗು ನಮ್ಮ ಅಪ್ಪನ ಪಾತ್ರವನ್ನು ಮೀರುಣ ಬುಡ್ಚಿ ಹಾ ಜಗ್ಗು ನಮ್ಮ ಪಂಚ ಪಾಂಡವರ ಲೆಕ್ಕ ಇತ್ತ ಅಂಚೆನೇ ಉಪ್ಪುಗ ಜಗ್ಗು ಅಂದು ಜಗ್ಗು ಈ ಲೆಂಕಲೊಟ್ಟಿಗೆ ಒಪ್ಪುಲ ಜಗ್ಗು ಬುಡ್ಚಾಂದಿನ ಬೇಲೆ ಮಲ್ಪನಾಗ ನಮ್ಮ ಆಲೋಚನೆ ಮಲ್ಪು ಎಡ್ಡೆ ಬೇಲೆ ಮಲ್ಪನಾಗ ನಮ್ಮ ಆಲೋಚನೆ ಮಲ್ಪೆ ಬಲ್ಲಿ ಜಗ್ಗು ಯಾನ್ಲ ನಿಕಲೊಟ್ಟಿಗೆ ಬರ್ಪೆ ಗುರು ಇರ್ನ ಅಪ್ಪೆನ ಬಾರಿ ಸೀರಿಯಸ್ ಕೇಸ್ ಆಯ್ನಾತ್ ಬೇಗ ಆಪರೇಷನ್ ಮಲ್ಪುನ ಎಡ್ಡೆ ಯಾನಂಜಿ ಮಲ್ಲ ಡಾಕ್ಟ್ರಿಗೆ ಕಾಕಜ್ ಕೊರ್ಪೆ ಖರ್ಚೇತಾವ್ ಡಾಕ್ಟ್ರೆ ಕಡಿಮೆ ಇರ್ದು ಕಡಿಮೆ ಒಂಜಿ 30,000 ಅಂಡಲ 30,000 ఆ గోధుమది విషయదానే అండి ఓ గోధుమ బాస్ ಎಂಕುದಾಲ ಗೊತ್ತುಚ್ಚು ನಿಕ್ಲಿನ ಸಾಂಕುನೇರ್ದು ಒಂಜಿ ನಾಲ ನಾಯಿಲಿನ ಸಾಂಕುದ ಪೊಂದಾಂಡ ಇದಕ್ಕೆ ಮಸ್ತ್ ಉಪಕಾರ ಆಯ್ತದು ದಾಲ ಇಚ್ಚಿ ಪೊಂದಾಂಡಲ ಕೈ ತೋಜನ ಪೋದ ಉಚ್ಚುಚ್ಚಿದು ಡಾಗ್ಸ್ ಆಲ್ವೇಸ್ ಬೆಟರ್ ದೆನ್ ನರಮಣೀಸ್ ಬಿಗ್ ಬಾಸ್ ಮುಕ್ಲೇನ್ ಮಾತ ಡಿಸ್ಮಿಸ್ ಮಾಡ್ತದ ಮುಕ್ಲನ ಜಾಗೆ ನಾಯನ್ ಕಂತದ ಕಟ್ಟೋಡೆ ಅಕ್ಕನ ಜಾಗಿರ ನಾಯಿನ ಕಟ್ಟಲ್ಲ ನಿನ್ನ ಜಾಗಿರ ಕಟ್ಟನ ಕಟ್ಟಲ ಯೂಸ್ ಫೆಲೋ ಬೇರೆ ಬೇರೆ ಮಾಲ ಬರೆಯರುಂಡು ಅವಿನ ಮಾತ ದಾಸ್ತ ಮಲ್ಪ ಅಲ್ಪ ಅಲ್ಪ ಗೋದಾಮ ಬೋರ್ಡು ಬಂದಾಂಡ ನಿಗ ಮತ್ತೆ ಯಾರು ಮೈಂದ ಲೆಕ್ಕ ಮತ್ತೊಂದುಲ್ಲಾರೆ ಹಲೋ ಬಾಸ್ ಬಲ ಕುಲ್ಲು ನಾಗರಾಜ್ ಥ್ಯಾಂಕ್ ಯು ಬಾಸ್ ಎಂಚ ನಡುತ್ತೊಂದುಂಡು ಕಾರ್ಬಾರ್ ಈರು ಪಂಡಿ ಲೆಕ್ಕನೇ ನಡುತ್ತೊಂದುಂಡು
ನಿಕ್ಲಲ್ ಪೊಂಜಿ ಗೋದಾಮ್ ಬೋರ್ಡ್ ಪಡೆದಿತ್ತ ಈ ಪಾತಿರ್ದನ ಗೋದಾಮು ಒಂಜಿ ಪಾಡರಿ ಮೂರು ದಿನ ಶಾಲೆ ಇತ್ತು ಎಂಚ ತಿಕ್ಕುವ ಈ ಪಾತಿರ್ದನ ಪಾತೆರಿರ ಪೂರ ಪಾತೆರ್ದಿತ್ತೆ ಆ ಜನ ಕೊರಿಯರ್ಲ ತಯಾರಿತ್ತು ಆಂಡ ತಮ್ಮ ನಾಗರಾಜ್ ಆಂಡದಾನೆ ಏರಾವರಿ ಮಾಸ್ಟರ್ ಐದು ಕ್ಲಾಸ್ ಮಲ್ತೊಂದು ಆ ಮಾಸ್ಟರ್ ಏರ್ ನಾಗರಾಜ್ ನಾರಾಯಣ ಮಾಸ್ಟರ್ಗೆ ನಾರಾಯಣ ಮಾಸ್ಟರ್ ನಾರಾಯಣ ಮಾಸ್ಟರ್ ನಮ್ಮ ಸ್ಮಾಲ್ ಬಾಸ್ ಫೇಲ್ ಮಲ್ತಿನ ಮಾಸ್ಟರ್ వేర్ వి గోస్ నంగ్ కారడ్డ గివ్స్ ఆయన కారనే కర్త పడు నిక్కులు దాల మల్పున బొచ్చి ఆయే భారీ బుద్ధివంతే ಆಯಡ ತಾಂಟರೆ ನಿಕ್ಲೆಗ ತೀರಂದೆ ಆಯನು ಎಂಚ ಬಗ್ಗ ಉಡುಪಂದು ಎಂಕು ಗೊತ್ತುಂಡು ನಾರಾಯಣ ಮಾಸ್ಟರ್ ನ್ಯಾಯೊಡು ಬದುಕೆರೆ ಕಲ್ಪುಗ ಕಾಲೊಡು ಕಷ್ಟದ ತೆಲ್ಪುಗ ನ್ಯಾಯೊಡು ಬದುಕೆರೆ ಕಲ್ಪುಗ ಕಾಲೊಡು ಕಷ್ಟದ ತೆಲ್ಪುಗ ಊರುಗು ಎಡ್ಡನೆ ಮಂತುಗ ಮೋಕೆಡು ಪಗೆನು ಗೆಲ್ಪುಗ ಊರುಗು ಎಡ್ಡನೆ ಮಂತುಗ ಮೋಕೆಡು ಪಗೆನು ಗೆಲ್ಪುಗ ಮೇಲು ಕೀಲಿನ ಮರಪುಗ ನಮ ಒಂಜೆ ಪಂಡುದು ನೆನಪುಗ ಮೇಲು ಕೀಲಿನ ಮರಪುಗ ನಮ ಒಂಜೆ ಪಂಡುದು ನೆನಪುಗ ನ್ಯಾಯೊಡು ಬದುಕೆರೆ ಕಲ್ಪುಗ ಕಾಲೊಡು ಕಷ್ಟದ ತೆಲ್ಪುಗ ನ್ಯಾಯೊಡು ಬದುಕೆರೆ ಕಲ್ಪುಗ ಕಾಲೊಡು ಕಷ್ಟದ ತೆಲ್ಪುಗ ಯಾನ ಕೇನುನ ಸವಾಲುಗು ಕೊರುಂಡ ಸರಿತ ಜವಾಬುನು ಮಲ್ತುದು ನಿಕ್ಲೆಗು ಸಲಾಮುನು ಕೊರ್ಪೆ ಜೋಕ್ಲೆ ಇನಾಮುನು ತಾನೇ ತಯಾರಾ பத்தங்கு காலிகிறா வந்து ஈருடு முறுக்கந்து பன்லே ஜோக்லே அவ வந்து கல்லு தூட்டு பத்தந்து காலிகிறா வந்து நீருடு அவு முறுக்கந்த ಮರಗಾಳಿಗೆ ರಾವಂದು ನೀರು ಮುರ್ಕಂದು ತೂಟು ಬೂರುಂಡ ಗೊತ್ತಂದ ಅವ ಅವು ಸತ್ಯ ಸತ್ಯ ಧರ್ಮ ನ್ಯಾಯ ಸತ್ಯೊಡು ನಡಪುಲೆ ಧರ್ಮೊಡು ಬದುಕುಲೆ ನ್ಯಾಯೊಗು ತರೆ ಬಗ್ಗಾಲೆ ದಂಟುದು ಉಂದೆನು ನಡಪಡೆ ಬದುಕಿಡಿ ಹಾವು ಕತ್ತಲೆ ಗಡಿಲಾತೋ ಜಂದು ನೆತ್ತೆರು ಅರಿಯಂದು ಬೇನೆಲ ಮಾಜಂದು ಪಲ್ಲೆ ಜೋಕ್ಲೆ ಪೆಟ್ಟು ಹೋಯ್ತಂದು ಬಡುತ ಗಡಿತೋ ಜಂದು ನೆತ್ತೆರು ಅರಿಯಂದು ಬೇನೆ ಆಯ್ತಾ ಮಾಜಂದ ಗುದ್ದುದ ಗಡಿತೋ ಜಂದು ನೆತ್ತೆರು ಅರಿಯಂದು ಬೇನೆಲ ಆಯ್ತಾ ಮಾಜಂದ
ಪಂಕಿನ ನೆತ್ತೆರೆ ನಮ್ಮ ಪರ್ತಿನ ಅಂಕೆಡು ಉಂದೆನು ಜೀವಂದೇ ಪೋಂಡ ಅಂಕೊಗು ಆ ಪುಂಡು ಕಾರಣ ನ್ಯಾಯಡು ಬದುಕೆರೆ ಕಲ್ಪುಗ ಕಾಲೊಡು ಕಷ್ಟದ ತೆಲ್ಪುಗ ನ್ಯಾಯಡು ಬದುಕೆರೆ ಕಲ್ಪುಗ ಕಾಲೊಡು ಕಷ್ಟದ ತೆಲ್ಪುಗ ಊರುಗು ಎಡ್ಡನೆ ಮನ್ಪುಗ ಮೋಕೆಡೆ ಪಗೆನು ಗೆಲ್ಪುಗ ಊರುಗು ಎಡ್ಡನೆ ಮನ್ಪುಗ ಮೋಕೆಡೆ ಪಗೆನು ಗೆಲ್ಪುಗ ಮೇಲು ಕೀಲಿನ ಮರಪುಗ ನಮ್ಮ ಒಂಜೆ ಪಂಡದು ನೆನಪುಗ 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 ಮೇಲು ಕೀಲಿನ ಮರಪುಗ ನಮ್ಮ ಒಂಜೆ ಪಂಡದು ಯಾನು ಉಲೈ ಬರುಲಿಯ ಮಾಸ್ಟ್ರೆ ಈರು ಉಲೈ ಬದ್ದಾತನು ನನ್ನ ಉಲೈ ಬರಲೇ ಪಂದಕ್ಕೆ ಏನೊಂದುಲ ರತ್ತ ಪರ್ಮಿಷನ್ ಕೆ ಉಲೈ ಬರ್ಪನೆ ಅಂತ ಅಭ್ಯಾಸನೇ ಇಚ್ಚಿ ಬೊಕ್ಕಲ ಈನ ಶಾಲದ ಮರ್ಯಾದೆ ಕುಂದು ಬರೆಯರ ಬಲ್ಲಿ ಪಂದ ಕೇನಿಯೇ ಆ ತಾಂಡ್ಲ ಮರ್ಯಾದೆ ಕೊರಿಯರತ್ತೆ ಸಂತೋಷ ಬಲೆ ಕುಲ್ಲೆ ಕುಲ್ಲು ನಿರ್ದುಂಬು ಎನ್ನ ಪುದರ್ ಪಂದೆ ಕೊಲ್ಲುವೆ ಎನ್ನ ಪುದರ್ ರಾಜ್ಯ ಇಡೆಗ್ ಪಾಕದೆನ ಬರ್ಪೇರು ಪೋಪೇರು ಮಾತರ್ನಲ್ಲ ಪುದರ್ ನೆನಪಿದಿವರೆ ಎರಡು ಸಾಧ್ಯ ಪನ್ಲೆ ಎಂಕ್ ನಿಜವಾದಲ ಬಾರಿ ಕರಕರಿ ಆಪುನು ದಾಯಿಗು ಅಕಲಕನ ಯೋಗ್ಯತೆ ಲತ್ತದು ಏರೇರಿಗೆ ವಾಸ್ತಾನ ಕೊರಡ ಅವೇನು ಕೊರಿಯರೆ ಎಂಕ್ಲಿ ಗೊತ್ತಿ ಜತ್ತ ಪಂದ್ ಅಂದೆ ಇತ್ತೆ ಇರನೇ ತೂಲೆ ಈರು ಪಡೆನ ಜಾಗ್ಯನ ಒಂದು ದಾನೆ ತಂಡಿ ಈ ಶಾಲೆಗೆ ಚೇ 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 ಈ ಪರ್ಕಟ ಶಾಲೆಡು ಈರ್ನಂಚಿನ ಬುದ್ಧಿವಂತ ಮಾಸ್ಟರ್ ಪುನ ಈರು ಎನ್ನೊಟ್ಟಿಗೆ ಬರೆ ಬೆಂಗಳೂರೊಂಜಿ ಎಡ್ಡ ಶಾಲೆಡು ಯಾನಿರೆಗೆ ಕೆಲಸದ ಪದ ಕೊರ್ಪೆ ಸಂಬಳ ತಂದೆ ಈರ್ನಿಲ್ಲದ ಖರ್ಚಿನ ಕೊರ್ಪೆ ಇರೆಗ್ಯಾನ ಕುಲ್ಲೆರ ಇಲ್ಲಿನ ಕೊರ್ಪೆ ರಾಜೇಂದ್ರ ಈರು ಈತ್ ಮಾತ ಸೌಕರ್ಯ ಕೊರ್ಪೆ ಪಂಡಲ್ಲ ಇರೆಗ್ ಬೇತೆ ವಾಮಾಸ್ನಕ್ಲ ತಿಕ್ಜರ ಎಂಕ್ ಬೇತೆ ಮಾಸ್ಟರ್ಗಳ ಅಗತ್ಯ ಇಚ್ಚಿ ಎಂಕ್ ಬೋಡಾಯಿನಿ ಈರು ಹೌದಾನೆಪ್ಪ ಇರೆಗ್ ಎನ್ನ ಮಿತ್ತ ಆತೊಂಜಿ ಮೋಕೆ ಅವು ಒರಿಯೊರಿಯಗು ಒರಿಯೊರಿ ಪತ್ತಿ ಲೆಕ್ಕ ಸರಿ ಯಾನ್ ಈ ಶಾಲೆ ಬಿಡ್ದು ಬತ್ತಿ ಬೊಕ್ಕ ಈ ಶಾಲೆದ ಗತಿ ಐತ ಮಂಡ ಬೆಚ್ಚ ಇರೆಗ್ ದಯಗ್ ಒಂದೇನು ಯಾಂದೆ ತೊನುವೆ ಶಾಲೆನಿ ಈರ್ದೆ ತಂದು ಶಾಲೆನ ಜೀರ್ಣೋದ್ಧಾರ ಮಲ್ಪೋರ ಒಂದೇನು ಯಾನು ಗೋದಾಮು ಮಲ್ಪೊಡು ಪಂಡದುಲ್ಲೆ ಓಹೋ ಅಂಚ ಇರೆಗ್ ಎನ್ನ ಮಿತ್ತು ಮೋಕೆ ಅತ್ತು ಇರೆಗ್ ಮೋಕೆ ಈ ಕಟ್ವಣದ ಮಿತ್ತು ಅತ್ತೆ ಈರು ಎಂಚ ಬೋಡ ಅಂಚೆ ಎನ್ನಿಲೆ ಇರು ಈತ್ ಮಾತ ಕೊರ್ಪೆ ಅಂದ್ ಪಂಡರು ಬೊಕ್ಕಲ ಯಾನ್ ಬರ್ಪುಜಿಂದ್ ಪಂಡ ಬಾರಿ ಸೀರಿಯಸ್ ಕೇಸ್ ಇರ್ನಾಲ್ಕನ ಬಾರಿ ಸೀರಿಯಸ್ ಕೇಸ್ ಆಯ್ನಾದಾಗ ಆಪರೇಷನ್ ಮಾಡ್ಕೊಂಡು ಆಯ್ನಾದಾಗ ಆಪರೇಷನ್ ಮಾಡ್ಕೊಂಡು ಕಮ್ಮಿಡಿಕೊಂಡು 30,000 ಆಯ್ತು ಕಮ್ಮಿಡಿಕೊಂಡು 30,000 ಆಯ್ತು ಒಂದು ಪೂರ ಈರ್ನನೆ ಒಂದುಲ ಇರೆಗೆ ಯಾವ್ಜಿ ಪಣ್ಣಾಂಡ ಕಾರಡು ನನೊಂಜಿ ಕೇಸು ಉಂಡು ಈ ಒಂಜಿ ಪೆಟ್ಟು ಹಾಕೊಂಡ ದುಂಬು ಯಾನ್ ಬಾರಿ ಆಲೋಚನೆ ಮಲ್ತೊಂದೆ ಒಂದು ದಾಯ ಪಂದು ಇಲ್ಲ ಪೋದು ಆಲೋಚನೆ ಮಲ್ತು ಔಟ್ ಐ ಸೇ ಗೆಟ್ ಔಟ್ ಯಾನು ಕುಲ್ಲು ನಿರ್ದುಮೆ ಪಂತೆ ಎನ್ನ ಪುದರು ರಾಜನ್ ಪಂಡದು ನೆನೆಪುದಿಲ ಎನ್ನ ಪುದರು ರಾಜನ್ ಈ ಒಂಜಿ ಪೆಟ್ಟು ನಿಕ್ ಬಾರಿ ಪಿರಿಯ ಬುರಿಯರ ಉಂಟು
ఉండులప్ప దెంగుతుకులు కళ్ళు తక్కుందాయే ధైర్య అయితే ఎదురు బల్ల ಓಹೋ ಒಂದು ಹಿರೇನ ಕುಸಾಲ ಅಂದು ನಿಕ್ಕು ಪೋಡಿಗೆ ಆಪಣಂದು ತ್ರೀನಿ ನಿಕ್ಕು ಪೋಡಿಗೆನೆ ಆಯ್ಜಿ ಭಾರಿ ಧೈರ್ಯದಾಲಿ ಅಯಿ ಅಂಚ ಪೋಡಿಂಡ ಬತ್ಕೆರೆ ಬಂಗಾವು ಹಿರೇನ ರಂಗದ ಗೊಬ್ಬು ಮಾತ ಬೊಕ್ಕತುಕ ಯಾನೊರಪ ಅರೆ ದಾದ ಅನ್ಪುವರ್ವೆ ಕೊಡಪನ ಬೂಡ್ವಿ ಈ ಕೊಡಪನನು ಈ ಸೊಂಟೋಡಿ ಏತ್ತು ಬಂದ ದೀವನು ಬೊಕ್ಕದಾನೆ ಹಿರೇನ ಸೊಂಟೋಡ್ತೀವಡ ಈ ಸಪೂರ ಸೊಂಟ ದಾಯಗ ತುಕ ಕೊಡಪನ ತಿರ್ತಿಲ್ಲ ನಿನ್ನ ಸೊಂಟೋಡಿ ಈ ಕೊಡಪನ ತೂನಗ ಎನ್ನ ತಿಗಳದ ಮಿತ್ತು ಪಾದಗಲ್ಲದಿ ಲೆಕ್ಕ ತುಕ ಇಂಚು ಬಲ ಒಂದ ಹೊರ್ತು ಹುಲ್ದು ಹೊನ್ನೂರು ಮಾತಾಡ ಹಿರಿನ ತಾತ ಕುಸಲಿ ಅಪ್ಪ ಅಲ್ಪ ಮೀಯೇರೆ ಜೈತೀರು ನೀರು ಕೊದಿಪುಂಡು ಪಂಡಿನೆಕ್ ಒಂಜಿ ಕೊಡಪನ ನೀರ್ ಪತ್ತನ್ ಪೋರೆ ಬೈದೆ ಏನನ್ ಗುಡ್ಲಿ ಆರು ಬೆಂದರದ ಗುರಿಟ ಉಪ್ಪಡಿಯ ಮಣಿಪಂದ ಗುಲ್ಲು ಪೊರ್ಲುದ ರಡ್ಡು ಓಕೆದ ಪಾತೆರ್ದು ಪೊಡಿ ಇರಡ ಪಾತಿರ್ದು ಪೊತ್ತು ದೆತ್ತಡ ಅಪ್ಪ ಎನ್ನ ನಾಡೊಂದು ಬರಿವೆ ನೀರು ಕನೆರೆ ಪೋತಿನಲ್ಲಿ ಒಡೆ ಪೋಲ್ ಪಂತುವೇರೆ ವರ ಬುಡ್ಲಿ ಯಾನ್ ಪೋಪೆ ಪೊರ್ತಾಂಡದಾನೆ ನಿನ್ನ ಅಮ್ಮೆ ಏಲೆಗಲಿಗೆ ತೂದು ಮೀಜಿಡ ದೋಷ ಮಿನಿ ಉಂಟುವ ಆಯ್ದಾನೆ ಗೊಮ್ಮಟೆನ ಏಲೆಗಲಿಗೆ ತೂದು ಮಸ್ತಗೆ ಅಭಿಷೇಕ ಮಲ್ಪರೆ ಆ ಕೊದಿಪ ನೀರು ಆ ಎಂಚ ಮೀಪನಿಯೇ ಪಾಪ ಮೀವಡಿಯ ಕುಲತ ಒಟ್ಟುಗು ಅಂತ ಚೂಲಿನ ಜಾರಡು ಬರ್ಸ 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 ಅಯ್ಯಯ್ಯಪ್ಪ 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 ಅಯ್ಯಯ್ಯ ಮಾಮೋ ಮಾಸ್ಟರ್ ಇಜ್ಜೆ ಮಗ ಮಾಸ್ಟರ್ನ ಅಪ್ಪೆ ಉಳ್ಳಾಲ್ ಎನ್ನ ಅಮ್ಮ ಉಳ್ಳೇರು ಪನ್ಲೆ ಇತ್ತೆ ನಿನ್ನ ಪಲವೇನ್ ದಾಯ ನಾಡೊಂದು ಬೈದ ಅತ್ತಮ್ಮ ಆರು ಶಾಲೆಲ್ಲ ಇಜ್ಜೇರು ಐಕಿಡೆ ಬೈದೆ ಆಯೆ ಶಾಲೆದ ಪುಸ್ತಕ ಕನಗರಗ ಪೇಂಟಿಗೆ ಪೋತೆ ಏಪ ಬರುವೆ ಎಲ್ಲೇ ಬರ್ವೆ ಈ ಕುಲ್ಲು ಬಾಜಲ್ ಬರ್ದು ಬೋ ಯಾಂದನೆ ಬಿನ್ನೆನ ಬತ್ತಿನ ಪಗ ಬಾಜಲ್ ಪರಿಯಾರೆ ಈ ಬಿನ್ನೆಲ ಕನೆ ಆತ ಇಜ್ಜಿಡ ದಿನಕ್ಕೆ ಹೊರಾಂಡಳಿ ಬರ್ಪು ಜನ ಈರಿಯನ ಕೊಂಡಾಟ ಮಲ್ತ ಹಾಳು ಮಲ್ಪೋರು ಪಂಡದು ಮಾಸ್ಟರ್ ವಾರೋಗು ಹೊರನೆ ಬರೋಡು ಬಂತೇರು ಆಯ್ ಬರಡು ದಾಯಂಚ ಪಂಡೆಂದು ಯಾನ್ ಕೇನುವೆ ಅಮ್ಮ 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 ಈ చెప్పలమ్మా డాక్టర్లతో ಬರ್ಬೇಕಮ್ಮ అమ్మ ಡಾಕ್ಟರ್ ಎಸ್ ತಲ ತೊಂದರೆ ಜೊತೆ ಈ ಸರಿಯಾಯಿನ ಟೈಮ್ ಬತ್ತದು ಎನ್ನ ಲೆತ್ತೊಂಬತ್ತೇಟ್ ಜೀವ ರೇಣ್ ಒಂದ್ 5 ನಿಮಿಷ ಲೇಟ್ ಆದಿತ್ತಂಡ ಅವ್ರನ್ನ ಆಸೆನೆ ಬಿಡ್ತೋಡ ಯಾನೆರಡು ತಪ್ಪು ನಡುತ್ತೆ ದಯಮಲ್ತು ಮಾಪ್ ಮಲ್ಪಿ ಆಯ್ತು ಒಂಜಿ ಜೀವ ರೇಣ್ ಅವೇ ಮುಖ್ಯ. ಇಟ್ಸ್ ಆಲ್ ರೈಟ್. ಉಪಕಾರ ಡಾಕ್ಟ್ರೆ. ಇಟ್ಸ್ ಓಕೆ. ಗುರು ಯಾನ್ ದಾಂತಿನ ಪಗೆ ಈ ಮಲ್ತಿನ ಉಪಕಾರನು ಯಾನ್ ಯಾ ಪೋಗ್ಲ ಮದಪಯ
ಈ ದಾದ ಪಾತ್ರನು ಮಾಸ್ಟ್ರೆ ಉಪಕಾರ ಹೆಂಚಿನ ಒಕ್ಕಡೆ ಅತ್ತ ಆಂಡ ಡಾಕ್ಟರ್ ನವ್ಲಿ ಅಂಚ ಗಲಾಟೆ ಮಲ್ಪರೆ ಬಲ್ಲಿತ್ತು ಅಂಚ ಮಲ್ದಿನಡ ಆ ಡಾಕ್ಟರ್ ಬತ್ತೆ ಇಜಿಂದ ಮೂಲ್ ಒಂಜೆ ಕೊಂಜರತ್ತು ಐಕಿ ಅಂಚ ಬಿಸತ್ತೋಜದು ಗಲಾಟೆ ಮಲ್ಪನ ತುಂಬು ಪಿರೋದ ಆಲೋಚನೆ ಮಲ್ಪಂದೆ ವರಾನೆಲಾಗಿರ ಬಲ್ಯಪ್ಪ ಒಂತ ಸಮಾಧಾನ ಮಲ್ತು ನೋಡು ಅತ್ತು ಗುರು ಇವು ನಿನ್ನ ಏಳು ಜನ ಅವಡು ನಿನ್ನ ಭವಿಷ್ಯ ಎಡ್ಡವಡು ಪಂದು ನಿಕ್ಕ ಆಶಜ್ಜ ಆ ಆಸೆನು ಈರ್ಲಾ ಬೊಕ್ಕ ಅಮ್ಮಲ ಎನ್ನ ಉಡಳ್ಳು ದಿಂಜಾದರು ಅಂಚಾಂಡ ಈ ಹಳ್ಳಿಡು ಉಂತರ ಬಲ್ಲಿ ದಯ ಮಾಸ್ಟ್ರೆ ಈ ಹಳ್ಳಿಡು ಉಪ್ಪನ ಮುಟ್ಟ ನಿನ್ನ ಭವಿಷ್ಯ ಎಡ್ಡವಂತ ಐಕ್ಯನ್ ದಾದ ಮನ್ಪುಡು ಪನ್ನಿ ಎಂಚಲ ಈ ಮೆಟ್ರಿಕ್ ಮುಟ್ಟ ಪಾಸ್ ಆತತ್ತ ఒక దాగి దుమ్ము కల్పర బల్లి దా ಪೇಂಟೆಗೆ పోదు ನಿನ್ನ ವಿದ್ಯಾಭ್ಯಾಸನು ಮುಂದುವರ್ಸಲ್ಲ ಐಕ್ ಬೋಡಾಪಿನ ಮಾತಾ ವ್ಯವಸ್ಥೆ ನ್ಯಾನ್ ಮಲ್ಪೆ ಪೇಂಟೆಗೆ ಯಾನ್ ಎಡ್ಡೆ ಮನಸ್ ಕೊಡ್ದು ಕಲ್ತದು ಮಲ್ಲ ಜನಾದ ಬಲ ಎನ್ನಲ ಆಸೆ ಅವ್ವೆ ಮಗ ಆವಮ್ಮ ನಿಖಿಲ್ನ ಆಸೆನ ಈಡೇರಿಸರೆ ಯಾನ್ ಪ್ರಯತ್ನ ಬರ್ಪೆ ದೇವನಿ ನನ್ನ ಎಡ್ಡೆ ಮಲ್ಪೇರ್ ಮಗ ಈರು ಕಲ್ಪೆರೆ ಪೇಂಟಿಗೆ ಪೋಪಿನ ಖಂಡಿತನ ಪೇಂಟೆದ ಜನಕುಲು ಇಂಚ ಅವಲಿಂಕ್ ಸರಿಯಾವ ಪಲ್ಲು ಅವಳು ಪೊರ್ಲು ಪೊರ್ಲುದ ಪೊಣ್ಣೋಲುಳ್ಳೇರಿಗೆ ಒರವರ ಪಲ್ಲು ಪೇಂಟೆ ಪೋಪಿನೇ ಬುಡ್ಚಿ ಪಂಡದು ಎನ್ನ ಮನಸ್ ಪನ್ಪುಂಡು ಪೇಂಟಿಗೆ ಪೋದೀರಿ ಒಂಜಿ ನೇಲ್ಯ ಜನ ಅಲ್ಲಿ ಅವನಿಕ್ ಸಂತೋಷನ ಅಂದ ಯಾನ್ ಪೇಂಟೆ ಪೋಂಡ ಈ ದಾದ ಮನ್ಪ ಪಲ್ಲು ನಿಕ್ಕೆ ನನ್ ಬುರ್ದುಕುಲ್ರೆ ಆವ ಪಲ್ಲು ಪಾತೇರ್ ಪಲ್ಲು ದಯ ಪಾತಿರುಜ ಈ ಏನನ್ನು ಮರತ್ ಬುಡಯತ ಪಲ್ಲು ಪೂರ ಎನಡನಕ್ಕೇನು ವರತ ಇದು ನಮ್ಮ ಮನಸ್ಸುಡು ವರಕ್ಕೇನು ಹಿರೇಗೆ ನನ್ನ ಬುಡ್ದು ಕುಲ್ಲರಾವ ಹಿರೇಗೆ ಏನನ್ನ ಮರತು ಬುಡಿಯರ್ ಸಾಧ್ಯ ಅವ ಏನನ್ನ ಪ್ರೀತಿ ಮಲ್ಪ ಪಂಡು ಸೇದ ಪಂಕನ ಬುಡ್ದು ಇಂಚ ಪೂರ ಪಂಡದು ಎನ್ನ ಉಡಲ್ ದಾಯಿ ಬೇಪವರು ಪಲ್ಲು ಯಾನ್ ನಿನ್ನನ್ನು ಜೀವೋದ್ಲ ಹೆಚ್ಚ ಪ್ರೀತಿ ಮಲ್ಪ ಪಲ್ಲು ಯಾವಮ್ಮ ಯಾವ ನನ್ನ ಪೆಟ್ಟಿಗೆ ಜಾಗಿಜ್ಜಿ ಅವಳ ಉಪ್ಪಾಡು ಅವಳು ಚಳಿ ಉಪ್ಪು ನಿನ್ನ ಕುಂಟ್ಲೆನ್ ಮಾತ ಜಿಂಜಾದಾಂಡ ಆಣ್ ಮಾಸ್ಟ್ರೆ ಅಂಚಾಂಡ ಎನ್ನೊಂಜಿ ಎಲ್ಲ ವಸ್ತುಂಡು ಉನ್ನೆನ್ನ ಪೆಟ್ಟಿಗೆಡ್ದಿವನು ಮುಂದಾದ ಮಾಸ್ಟ್ರೆ ಭಗವದ್ಗೀತೆ ನಿನ್ನ ಮನಸ್ಸು ಚಂಚಲ ಅನಗ ದಾದ ಮಲ್ಪೊಡು ದಾದ ಮಲ್ಪರೆ ಬಲ್ಲಿ ಪಂಡದು ತೀರ್ಮಾನ ಮಲ್ಪರೆ ಕಷ್ಟ ಅನಗ ಒಂದೇನು ಓದು ನಿನ್ನ ಮನಸ್ಸುಗೆ ನೆಮ್ಮದಿ ತೋಜುಡು ದುಂಬು ಪೋಪಿನ ಸರಿ ಸಾದಿಲಾ ತೋಜುಡು ನಮ್ಮ ಪೋಪಿನ ಸಾದಿದ ಕತ್ತಲಿನ ಬೊಲ್ಪು ಎಂಚ ದೂರ ಮಲ್ಪುಣ ಅಂಚನೆ ನಮ್ಮ ಮನಸ್ದ ಕತ್ತಲಿನ ದೂರ ಮಲ್ಪುನ ಒಂಜಿ ಮಹಾಶಕ್ತಿ ಉಂದೆಟುಂಡು ನಮ್ಮ ಪೋಯ ಮಾಸ್ಟ್ರೆ ಯಾನೊಂದು ಅಕೇರಿದ ಪ್ರಶ್ನೆಗೇನು ದಾದಪ್ಪನ ಯಾನು ಖಂಡಿತವಾದ್ಲೆ ಎಡ್ಡಾಪೇನೆ ಮಾಸ್ಟ್ರೆ ಈ ಖಂಡಿತವಾದ್ಲೇ ಎಡ್ಡಪ್ಪ ಆ ದೇವರ ಮಿತ್ತು ವಿಶ್ವಾಸದಿಲ್ಲ ಅಮ್ಮ ಯಾನ್ ಪೋದ್ ಬರ್ಬೆ ಎಂಕ್ ಆಶೀರ್ವಾದ ಕೊರ್ಲಮ್ಮ ಹೋದ್ ಬರ ಮಗ ಆಂಡ ಜಾಗ್ರತೆ ಹೋಯ್
ದಾಳಜಿ ಓಕೆ ಓಕೆ ರೈಟ್ ಗುಡ್ ನ್ಯೂಸ್ ಬಾಸ್ ಈರ್ ಪಂಡಿ ಲೆಕ್ಕನೆ ಆ ಶಾಲೆನ ಪೊತ್ತಾದ ಬಿಡಿಯೇ ವೆರಿ ಗುಡ್ ಎಂಕ್ ತಿಕ್ಕಂದಿನೇನು ಬೇಟಕ್ಲಿಗೆ ತಿಕ್ಕಿರ್ಲ ಬುಡೆ ಇತ್ತ ಮಾಸ್ಟರ್ ಗೊತ್ತಾವ್ ಈ ರಾಜ್ಯಂಡ ಪಗೆ ಕಟ್ಟೊನ್ನೆತ ಪರಿಣಾಮ ದಾದಾ ಪಂಡದು ಸ್ಕೂಲ್ ಗೋನ್ ವೆಲ್ ಡನ್ ನೋ ಮಾಸ್ಟರ್ ನೋ ಸ್ಕೂಲ್ ತರೆ ಗಟ್ಟಿಂಡು ಬಂದ್ ತರೆನ್ ಪಾದ ಕಲ್ಲುಗುತ್ತಾ ಅಂಟ ದಾನ್ಯಾವು ತರೆ ಪೀಸ್ ಪೀಸ್ ನಾಗರಾಜ್ ಆ ಮಾಸ್ಟರ್ ಬಾರಿ ಚದಿತಾಯೆ ఆయన ఆ హళ్ళిర్దే గడిపారు మన్పుడు దాన మల్పుడు పనిలే బాస్ ఈర్ పన్నెండ ఆ హళ్ళిర్దే అత్తు ఈ లోకోడు ఆయన గడిపారు మల్పువే ಆತ ಸುಲಭಡ ಸೈಯರ ಬಲ್ಲಿ ಆ ಹಳ್ಳಿಡ್ಯಾಗ ಬದುಕಿರ್ನೆ ಕಷ್ಟ ಆಗ್ಲಕ ಮಲ್ತು ಈತಿನೆಟ ఆయన ಕೈತಲ್ ಮಲ್ತುದ್ನ ಹಳ್ಳಿರಕ್ಲು ನನ್ನ ಮಿತ್ತಿಗೆ ఆయన ದೂರ ದೂರ ಮನ್ಪಲಕ ಮಲ್ತು ಬಿಡೋಡು ಈ ರವೆನು ಹೆಂಗ್ ಬುಡ್ದು ಬಿಟ್ಲೆ ಬಾಸ್ ಪೂರಾ ಹಳ್ಳಿದಗಳಿಗೆ ಎಚ್ಚರಿಕೆ ಯಾನ್ ಕೊಡ್ಪೆ ಬಾಜೆಲ್ಡ್ ಜೀವ ಪೋಪುಡು ಪನ್ನಗ ಒಂಜಿ ಬೊಟ್ಟ ನೀರ ಆಗ ತಿಕ್ಕನ್ನೆಲ್ಲಕ್ಕ ಯಾನ್ ಮಲ್ಪುವೆ ತುಲೆ ಬಾಸ್ ಆಯನ್ ಈ ಹಳ್ಳಿರ್ದು ಎಂಚ ಗಿಡ ಪುವೆ ಪಣದು ಯಾನಿನ ಬಾರಿ ಖುಷಿಟ್ಟಲೆ ನಿಖಲ ಮಜಾ ಮಲ್ಪಲೆ ಪೋಲೆ ಬಿಗ್ ಬಾಸ್ ನಿ ಬಾರಿ ಹ್ಯಾಪಿ ದೆಪ್ಪಿ ನನ್ನ ಹುಳ ಹಿಡ್ದು ಕುಪ್ಪಿ ಲೋಕ ಮರದ್ದು ಜೆಪ್ಪಿ ತಾಯಿಗೆ ಬೇಜಾರು ಮಲ್ತೊಂದಿಲ್ಲ ಆಪಿನ ಮಾತ ಆದುಕೊಂಡು ನನ್ನ ಮಂಡೆ ಬೆಚ್ಚ ಮಲ್ತೊಂದು ದಾನ ಪ್ರಯೋಜನ ಈ ಶಾಲೆಗೆ ಏರು ತೂ ಕೊಡ್ತೀನಿ ಬಂದು ಹೆಂಗ ಸರಿಯಾದ ಗೊತ್ತುಂಟು ರಾಮಚಂದ್ರಣ್ಣ ನಿಕ್ಯಾನ ಸುರುಟೇ ಪಂತೆ ಆ ಶಾಲೆ ನಡಪಾದ ಕೊನೆರೆ ಬಾರಿ ಬಂಗ ಆಪುಂಡು ಒಂದು ಈ ಹಳ್ಳಿದ ಪಾಪದ ಆ ಜೋಕ್ಲು ಬಂಗಡಾಣ್ಲ ಕಲ್ತೊಂದಿತ್ತೇರೆ ನನ್ನ ಅವಲಾ ಇಚ್ಚನ್ಲೆ ಕಾಣ್ ಬರವು ನಾಲ್ಕು ಗೋಡದ ನಡುಡು ಕಲ್ಪೋಡು ಪಂದು ಇಜ್ಜಿ ರಾಮಚಂದ್ರಣ್ಣ ಶಾಲೆನ ಪೊತ್ತಾಣದಾನೆ ಯಾನ್ ಜೋಕ್ಲೆ ಕಲ್ಪವನ ಉಂತ ಪಂದೆಂತರ ಮಾರತ ಅಡಿಟಾಂಡ್ಲ ಜೋಕ್ಲೆಗೆ ಖಂಡಿತವಾದ್ಲ ಕಲ್ಪವೆ ಜೋಕ್ಲೇನ ಕಲ್ಪೆರೆ ಕರ್ಪುಂಡ ಇಲ್ಲು ಪೊಡಿಯಾವ ಪಂದು ಆ ನಾಗರಾಜನ ರೌಡಿಲು ಊರ್ದ ಜನಕುಲಿಗೆ ಎಚ್ಚರಿಕೆ ಕೊಡ್ತೇವೆ ಜನಕುಲು ಪೋರ್ದಿ ಪೋತೇವೆ ಜನಕುಲು ಅಕ್ಲೆ ದಾಯ ಪೋಡಿಡು ಊರುಡು ಕಾನೂನು ಇಜ್ಜ ನ್ಯಾಯ ಇಜ್ಜ ಆ ಕಾನೂನು ನ್ಯಾಯ ಕಾಸತಿ ನ್ಯಾಯನ ಪೆಟ್ಟಿಗೆಡೆ ಬಂದಾತನು ಏರೇಗ್ಲ ಅಕ್ಲಿನ ಬುಡೇದ ಜೋಕ್ಲಿನ ಜೀವ ದುನ್ನಾತಿಜಿ ಯಾನ್ ಕ್ಲಾಸ್ ಮಲ್ಪನ ಮಲ್ಪೆ ಜೋಕ್ಲು ಬರ್ಪೆರೆ ಜಂದು ಯಾನ್ಲ ತೂಪೆ ಅವು ನಿನ್ನೆ ಇಷ್ಟ ಯಾನ್ ನಿನ್ನ ಕ್ಲಾಸ್ ಮಲ್ಪೋರ್ಚಿ ಪಂದ್ ಪಂತಜಿ ಆನವಂತ ಜಾಗೃತಿ ಉಪ್ಪು ಒಂದು ಪಂಡಿನಿ ಏನಡ್ದ ಹತ್ರ ಇರ್ನೊಂದು ಶಾಲೆ ಪೋಡು ಎಂಗ್ ಪನಿಯತ್ಲಾ ಬೇಜಾರಿಚ್ಚಿ ಆಂಡ ನೀನು ಧರ್ಮೋಗು ಬಲಿ ಪಶು ಮಲ್ತೇನ ಆ ಪಂದ ಎಂಕ್ ಬೇಜಾರು ಹಾ ಪಂಡ್ಲೆಕ್ಕ ಎಂಕ್ಲು 4 ದಿನ ಮೂಲಿಜ್ಜ ಪನ್ನಗ ಇರ್ ದೂರ ಪೋಪರು ಪೇಂಟೆಡ್ ಒಂತ ಕೆಲಸ ಉಂಟು ಅಂಚಾದ ಪಲ್ಲವೆನ್ಲ ಲೆತನ್ ಪೋಪೆ ಈ ಒಂತ ಜಾಗ್ರತೆ ಡಿಪ್ಪು ಆವ್ ರಾಮಚಂದ್ರಣ್ಣ ಇರ್ದಾಲ ಗಾಬ್ರಿ ಅವಡ್ಜಿ ಅಮ್ಮಡ್ಲ ಪನ್ನ ಯಾನ್ ಬತ್ತು ಪೋಯನ್ ಹಾವು ಬರ್ತಾ
ಸರ್ ನಮಸ್ತೆ ಸರ್ ನಮಸ್ಕಾರ. ನಮಸ್ಕಾರ ಸರ್ ನಮಸ್ತೆ ಸರ್ ನಮಸ್ತೆ ಸರ್ ಕುಲ್ಲೆ ಕುಲ್ಲೆಮ್ಮ. ಸುಂದರ ಬೇತ ಜೋಕುಲ್ ತಾನೆ ಬೈದ ಜರು ಅಕ್ಲು ನನ್ನ ಶಾಲೆ ಬರ್ಪುಜರ್ಗೆ ಸರ್ ಬರ್ಪುಜರ ಇಜ್ಜಿಗೆ ಸರ್ ಕುಲ್ ಕುಲ್ ಕುಲ್. ಚಂದ್ರಾಸ್ ನಿನ್ನ ದೋಸ್ತಿನಗಳು ತಾನೆ ಬೈದ ಜರು ಸರ್ ಅಕ್ಲು ನಿಲ್ಲಾಡ್ ಬರ್ರಿ ಬರ್ಪುಜರ್ ಸರ್ ಕುಲ್ ಕುಲ್. ಅನ್ನೊಮ್ಮೆ ಚಂದ್ರು ಈ ಮೂರು ದಾರ ಮಾಡ್ಕೊಂಡ ದುಮಣ್ಣ ದಾಯಿಗೆ ಹಾಕೊಂದಿಲ್ಲರು ಎಂಕ್ಲೆಗ್ ಈ ಹಳ್ಳಿ ಬರ್ಕೊಡಿ ಆಯ್ತು. ಆ ನಾಗರಾಜರ ಪಗೆ ಕದನರಿಗೆ ಎಂಕಲ್ ತಾನೆ ತಾನೆ ಈ ಹಿಂದಕ್ಕೆ ಮಾತ ದಾಯಿ ಈತ ತರಬೇಚ ಮಲ್ತವನು ಈ ಆಲೋಚನೆ ಮಾಡ್ಕೊಂಡು ಬಿಡು. ಅಮ್ಮ ಇನ್ನು ಬಾರಿ ಬಂಗೋಡು ಒಂಜಿ 4 ಜೋಕ್ಲಿ ಬತ್ತಿತ್ತಮ್ಮ. ಅಕ್ಲೆನ್ನ ಅಕಲ್ ಇಲ್ಲದಕ್ಲೆ ಹೋಯ್ತಂದು ಹೋಯರು. ಆಕ್ಲೆ ಕಲ್ಪನ ಇಷ್ಟ ಇಜ್ಜಿ ಪಂಡ ದಾಂಡ ನಿಕ್ಕ ದಾನೆಪ್ಪ ಈ ದಾಯಿ ಎತ್ತಿದೆಪ್ಪನು ಎಲ್ಲ ಕಲ್ತದ ಅಕ್ಕಲ್ದಾನಿ ನನ್ ಸಾಂಕ್ವೇರ. ಅಮ್ಮ ಯಾ ನೀತ್ ಬಂಗ ಬತ್ತಂಡ್ಲ ದಾಲ ಪ್ರಯೋಜನ ಆಯ್ತಮ್ಮ. ದೇವರ ಮಿತ್ ವಿಶ್ವಾಸದಿಲ್ಲ ಪೂರ ಸರಿ ಹಾಕೊಂಡು ಈತೆ ಉನು ನುಪ್ಪುನು ಎದುರ್ದಿದ್ದು ಕಾಪಾಯರ ಬರ್ಲಿ ಮಗ ಉಣು ಮಗ. ಅಮ್ಮ ಒಂದು ಗ್ಲಾಸ್ ನೀರು ಕೊಣಬಲ್ಲೆ? ಹಾ ಕನಪೆ ಮಗ. ಅಮ್ಮ ಒಂಚೂರು ಗರ್ವ ಕಟ್ಟಲಮ್ಮ. ಯಾನ್ ಇಷ್ಟಪಟ್ಟು ಡಾಕ್ಟರ್ ಎಲ್ಲ ಬರ್ತಾ ಮನಿ ಪಂದ್ ಜೊಪ್ಲಮ್ಮ ಮನಿ ಪಂದ ಜೊಪ್ಲೆ. ಡಾಕ್ಟ್ರೆ ಡಾಕ್ಟ್ರೆ ಡಾಕ್ಟರ್ ಡಾಕ್ಟರ್ ದಾನೆ ಮಾಸ್ಟ್ರೆ ಏನ ಅಮ್ಮ ಬಾರಿ ಸೀರಿಯಸ್ಸುಲ್ಲ ಡಾಕ್ಟರ್. ಹೊರಬೇಕಬಲ್ಲೆ ಡಾಕ್ಟರ್ ಹೊರಬೇಕಬಲ್ಲೆ. ഈരാട് ഊർദബുൽ ഏറെയാവാൻ ആ ദരിദ്ര മാസ്റ്ററിന് ഇജുണ്ടായ ഇല്ലതല്ലേ താല ഉപകാര മക്കളുടെ നികുലു നികല്ല പൊടിഞ്ഞെന്ന് ആശപ്പെടുക. ബി കേർഫുൾ. ಸಾರಿ ಮಾಸ್ಟ್ರೆ ಆ ಸೀಕು ಅಪ್ಪಿನ ಮರ್ದಿ ಏನಾರ ಇಜ್ಜಿ ಅಂಚೆ ಪರಟೆ ಡಾಕ್ಟರ್ ಪ್ಲೀಸ್ ಡಾಕ್ಟರ್. ಆ ನೀರತ್ತೆ ನಮಗೆ ಟ್ರೀಟ್ಮೆಂಟ್ ಮಾಡ್ದಿನಾರು ಅಂದು ಅಂಡ ಇನಿ ಮಾತ್ರ ಏನಾರ ಮರ್ದಿ ಇಜ್ಜಿ ಅಂಚೆ ಪರಟೆ ಡಾಕ್ಟರ್. ಯಾನಿರ ಕಾರ್ ಬತ್ತ ನಟ ಡಾಕ್ಟರ್ ಎಕ್ ಸಹಾಯ ಮಲ್ಪಲೆ ಏನಾದ್ಮೇಲೆ ಬದುಕಲಿ. ಯಾನ್ ಹೆಲ್ಪ್ಲೆಸ್ ಮಾಸ್ಟ್ರೆ ಈರೇಗ ಸಹಾಯ ಮಲ್ಪನ ಮನಸ್ಸಿತ್ತು ಅಂಡಲ ಆ ಸ್ಥಿತಿ ಯಾನ್ ಇಜ್ಜಿ ಈರಾರೇನ್ ಟೌನ್ ಹಾಸ್ಪಿಟಲ್ ತುಂಪಲ್ಲಿ ಯಾನಾರೇನ್ ಟೌನ್ ಹಾಸ್ಪಿಟಲ್ಗೆ ले ತುಂಪೆ ಡಾಕ್ಟರ್. ಅಂಡ ಅರೆಗೆ ಬೇನೆ ಕಡೆ ಮಾತ್ರ ದಾದಾಂಡ್ಲ ಮರ್ದು ಕೊರ್ಲೆ ಬಲ್ಲೆ ಡಾಕ್ಟರ್. ಯಾನಿರೆ ಹೊರ ಪಂಡಿರತ್ತೆ ಏನಾರು ದಾಲ ಮಲ್ಬರ ಸಾಧ್ಯಜಿ ಪಂಡದು ಯಾನಿರೆ ಕೈ ಮುಗಿದು ಪಂಟೆ ಹೊರ ಮುಲ್ತು ಬಿದೆ ಬೋಲೆ ಪ್ಲೀಸ್. ಯಾನಿರ ಕಾರ್ ಬತ್ತ ನಟನು ಕಂಪೌಂಡರ್ ಅರೆ ಮುಲ್ತು ಪಿದಾಲೆ ತುಂಬೋ ಎಂಚೆ ಮಾರ ನೀಕು ಹೊರ ಬಂಡೆ ನೆನಪಿದೆ ಶೇಖರಣ್ಣ ಶೇಖರಣ್ಣ ಬಾಗಿಲ್ ದಪ್ಪಲ ಶೇಖರಣ್ಣ ಯಾನ್ ಮಾಸ್ಟರ್ ತಾನೆ ಮಾಸ್ಟರ್
ಶೇಖರಣ್ಣ ಎನ್ನ ಅಮ್ಮಗ್ ದಾಳ ಹುಷಾರಚ್ಚು ಅವರನ್ನು ಪೇಂಟದ ಆಸ್ಪತ್ರೆ ಕೊನೆಯರಂಡು ದಯದೀದಿರ್ನ ಬೋರ್ದ ಗಾಡಿ ಕೊಡ್ಲೆ ಗಾಡಿಯ ಎಡ್ಡೆ ಬಂಡರ್ ಇರೇ ಗಾಡಿ ಕೊಂಡ ಎನ್ನ ಇಲ್ಲ ಗಾಡಿಯಾವ್ ಉಪ್ಪಡಿ ಶೇಖರಣ್ಣ ಒಂಜಿ ಸಹಾಯ ಮಲ್ಪಲೆ ಶೇಖರಣ್ಣ ಓಲೆ ಮುಲ್ತೊಡ್ದು ರಾಗಾಲೆ ಮಲ್ಪೊಡ್ಚಿ ದಮ್ಮ ದಮ್ಮ ಶೇಖರಣ್ಣ ಶೇಖರಣ್ಣ ಅಮ್ಮ ಅಮ್ಮ ಅಯ್ಯೋ ಪರಮಾತ್ಮ ನಾನು ಅಮ್ಮ ಲಕ್ಲಮ್ಮ ಆಸ್ಪತ್ರೆ ಹೋಗಿ ನಾನು ಹೆಂಗ್ ದಾಲ ಪೂಜಪ್ಪ ಅಯ್ಯೋ ನಾನು ನಾನು ಅಮ್ಮ ನಮ್ಮ ನಮ್ಮ ಆಸ್ಪತ್ರೆ ಹೋಯ್ದಕ್ಕೆ ನೀರು ಹುಷಾರಪ್ಪರಮ್ಮ ಅಯ್ಯೋ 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 పొడిచమ్మ ఇరున బ్యాని మాత గుణాపుడమ్మ ఇరు ಹುಷಾರಪ್ಪರಮ್ಮ ಬಲ್ಲಮ್ಮ ನಾನು ಹೆಂಗ್ ನಡೆಪೇರ ತೀರುಜಿ ಮಗ ತೀರುಜಿ ನನ್ನ ಒಂತ ದೂರಮ್ಮ ಅಲ್ಪ ನಂಗೆ ರಿಕ್ಷಾ ಕಾರು ಲಾರಿ ಎಂಚಿನ ತಿಕ್ಕಣಮ್ಮ ಬಲ್ಲಮ್ಮ ಬಲ್ಲಮ್ಮ ಕಟ್ಟದ ಬಲ್ಲಮ್ಮ ಬಲ್ಲೆ ಕುಲ್ಲಮ್ಮ ಇತ್ತ ಬರ್ತ ಇತ್ತ ಬರ್ತಮ್ಮ ನಾನು ನನ್ನ ಬಿಡ್ದು ಪೋಳ ಮಗ ಸೈನಾಗ ನನ್ನ ಕೈ ತಲೆ ಉಪ್ಪು ಮಗ ಆಸ್ಪತ್ರೆ ಬರೋ ದಾದಾಂಡ್ಲ ಚಿಕ್ಕಣ ಹೊರಗ್ಲಮ್ಮ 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 ಹೊರಗ್ಲೆ ಉಂತಲೆ ಉಂತಲೆ ಒಂದು ನಿಮಿಷ ಉಂತಲೆ ನಮ್ಮ ಒಂದು ನಿಮಿಷ ಉಂತಲೆ ಒಂದು ನಿಮಿಷ ಏನ ಅಮ್ಮ ಸೀರಿಯಸ್ ಇಲ್ಲೇರಿ ಅರೆ ನಾ ಆಸ್ಪತ್ರೆ ಕೊನೋಡು ಇರ ರಿಕ್ಷಾ ಕೊನೋಡು ದಮ್ಮಯ್ಯ ದಮ್ಮಯ್ಯ ಕೊಂಚ ಸಹಾಯ ಮಲ್ಪಲೆ ದಮ್ಮಯ್ಯ ಒಂಜಿ ಸಹಾಯ ಮಲ್ಪಲೆ ಹೆಲ್ಪ್ ಮಲ್ಪಲೆ ದಮ್ಮಯ್ಯ ದಮ್ಮಯ್ಯ నేను కొంచెం హెల్ప్ అనుకో దమ్మయ్య పూచి పూచి ఉంతులే ఉంతులే బత్తమ్మ బత్త దాదాపునమ్మ దాదాపునమ్మ అమ్మ యాన్ ఇంటి వ్యవస్థ మల్పమ్మ ಒಂತಾಣ್ಣ ಕಾರ್ದ ವ್ಯವಸ್ಥೆ ಮಲ್ಪ ಒಂತ ತಾಳ್ಮೆ ದತ್ತಲ್ಲಮ್ಮ ಒಂತ ತಾಳ್ಮೆ ದತ್ತಲ್ಲ ఉంటలే వేందన్న ఉంటలే ఉంటలే తమ్మయ్య ఏನ అమ్మ సీరియస్ ಇಲ್ಲ ಅರೆ ನಾ ಆಸ್ಪತ್ರೆ ಕೊಂಡ್ರೆ ಸಹಾಯ ಮಲ್ಪಲೆ ಆಸ್ಪತ್ರೆ ಕೊಂಡ್ರೆ ಸಹಾಯ ಮಲ್ಪಲೆ ತಮ್ಮಯ್ಯ ತಮ್ಮಯ್ಯ ನೀರ ಕಾರ್ ಬತ್ತ ಉತ್ತಲೆ ಉತ್ತಲೆ ಏನಮ್ಮ ಸಾಧಿಡ್ ಬರ್ತಾ ಇದ್ದಾರೆ ಉತ್ತಲೆ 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 ತಮ್ಮಯ್ಯ ತಮ್ಮಯ್ಯ ಉತ್ತಲೆ ಅಮ್ಮ ಉತ್ತಲೆ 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 ಒಂದು ನಿಮಿಷ ಏನ ಅಮ್ಮ ಸೀರಿಯಸ್ ಇಲ್ಲ ಅರೆ ನಾ ಆಸ್ಪತ್ರೆಗೆ ತುಂಬೋಡು ಹೆಂಗ್ ಕೊಂಚೂರು ಸಹಾಯ ಮಾಡ್ಬಿಳೆ ತಮ್ಮಯ್ಯ ನೀರ ಕಾರ್ ನಾನು
ಎಂಕು ಸಾದಿಡೆ ಸುದುದುಕು ಇಲ್ಲಡೆ ಪೋಯ ಆಂಡ ಈ ಇತ್ತುಜ ಅಂಚೆ ಇಡೆ ಬತ್ತ ಈ ದುಃಖನು ಸಹಿಸುಂಡ್ರೆ ದೇವರನಿಗೆ ಶಕ್ತಿ ಕೊಡುಂದು ಯಾನ್ ದೇವಡ ನಟುಂಡು ಉಂದೆ ಪೂರ ಕಾರಣ ಆ ನಾಗರಾಜನಕನು ಯಾನ್ ಪಿನ್ ಇತ್ತುದುಂಡ ಆಮ್ಲೆಟ್ ಮಲ್ಪುಗನ ಆಮ್ಲೆಟ್ ಮಲ್ಪುಗನ ಚಾಕೊರ್ಲೆ ಸ್ವಾಮಿ ಓ ಕೇಟ್ಯಾವಾತ ಸಾಧನ ಅರೆ ಗುರು ಗುರು ರಂಗ ಈ ಪೇಂಟೆಗೆ ಹೋದು ಈತ ಸಮಯ ಓಲಿತ ಮಾರ ಬಲ ಬಲ ಕುಲ್ಲು ಕುಲ್ಲು ಅಯ್ಯ ಪೇಂಟೆಗೆ ಹೋದು ಮಲ್ಲ ಹೀರೋ ಲೆಕ್ಕ ಆತ ಆ ರಂಗ ಮಾಸ್ಟರ್ ಒಲ್ಲೇರು ಅಮ್ಮ ಎಂಚೊಲ್ಲೇರು ಅಮ್ಮ ನಿಕ್ಕು ಗೊತ್ತು ಜಾ ಅಮ್ಮ ಪರಲೋಕ ಸಂದಿದೆ ಏಪ ಈ ಪೇಟೆ పోయిన కొంత సమయం తీరిపోయారు ಎಂಚ అవే అరేన తరతనే సీకు ఒక మాస్టర్ మాస్టర్ ఇస్తే ఓళ్ళు లేరు ఓడే పోతేరు బంది ఏరేగలా గొత్తుచ్చి ಛೇ ನಿಖಿಲ್ ಮಾತಾಯ್ತದ ಪಾರೆ ಬಿಡ್ನ ఒక పల్లవినకులు ఎంచొల్లేరు రామచంద్రన్నే ఇత్త పెయింటెడ్ ಒಂಜಿ ಬಿಸಿನೆಸ್ ಮಾಡ್ತೊಂದುಲ್ಲೇರು ಅಂಚ ಹಾಕಲ್ ಮಾತ ಪೇಂಟೆಡ್ ಉಲ್ಲೇರು ఒక ನಮ್ಮ ದೋಸ್ತಿಲು ಅಕ್ಕಲ್ ಮಾತ ಪೇಂಟೆ ಪತ್ರ ಆಡ್ಬಾರ್ದೇರು ಈ ಮಾತ್ರ ಮೂಲೆ ಒರಿದು ಪೋಯ್ ಎನ್ನ ಗೆಕ್ಕಿಲು ಒಂಜಿ ಕಲ್ಲು ಕಟ್ಟಿನೆಟ್ಟ ಹತ್ರ ಯಾನು ಮೂಲೆ ಒರಿಯೋಡಾನ್ ಇಜ್ಜಿಂಡ ಯಾನು ಈತೋರ್ತು ಪೇಂಟೆಗೆ ಪತ್ರ ಆಡಬಾರ್ದ ಕಲ್ಲು ಕಟ್ಟೊಂದಾನ ಅಂದು ಗುರು ಯಾನೊಂಜಿ ಅಮ್ಮಸರ ಮಲ್ತದ್ದು ಮದ್ವೆ ಓಡಾನ್ ಏರೇನು ಅಲೆನೇನಾ ಹತ್ತು ಬೇತ ಏರನ ಈ ದಾದ ಗುರು ಬಾತಿರ್ನು ಒತ್ತಿನ ಬೇರೆ ಪತಿ ಬೊಕ್ಕ ಹುಡೋಡ್ತೀನಿ ಮದ್ಮೆ ಅವ್ರ ಅಪ್ಪಣ ಬಂದು ಅಲ್ಲೇನಿ ನಮ್ಮ ಮೀನನಿ ಬೊಕ್ಕ ಜೋಕ್ಲು ಅವು ಐತಾತಿಗೆ ಒಂಜಿ ಮೈ ಇಟ್ಟು ಅವೊಂದು ಪು ಅವು ಎಂಚೆ ಆಯ್ತಾದಿಗೆ ಹಾಪಿನಿ 4 ಪನಿ ಬರ್ಸ ಬೂರ್ನಾಗ ಈ ಧ್ವಜಂಕು ಕೊಡಿ ಉಜ ಅಂಚ ಮೀನಾಗ ಮೀನಿ ಪಲ್ಲುನ ಕಾಕಜಿ ಬರ್ಪುಡ ತೆಲ್ಪುಡು ಒಂಜಿ ಬರೊಂದುಂಡು ಅಂಚಾಂಡ ಪಲ್ಲುನ ಅಡ್ರೆಸ್ ಮೀನೋಡಪ್ಪದ ಉಪ್ಪರಲ್ಲಿ ಅವು ಅಂದ ಗುರು ಒಂದು ಈತ ದಾದ ಮಲ್ತಂದುಲ್ಲ ಯಾನ್ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಸಬ್ ಇನ್ಸ್ಪೆಕ್ಟರ್ ಅದುಲ್ಲ ಓ ಅಂದ ಪೊಲೀಸ ಎಂಚ ಇತ್ತಿನ ಈ ಎಂಚ ಆದು ಪೋಯ ಇದು ಮಾತ ಆ ಮಾಸ್ಟರ್ನ ಆಶೀರ್ವಾದ ಒಂದು ಮಲ್ಲ ಮಲ್ಲ ಒಂತಲ್ಲ ನಾಯಿಲ್ಲ
ಎನ್ನ ಮಾರು ನೂಟಿನ ಏರ್ಪಲ್ಲೆ ఏర్పందుకులే గుర్తుచి బాస్ ನಮ್ಮ ಓಲೋಲ್ ಮಾಲ್ ಜಪ್ರಂದುಲ್ಲನ ಅಲ್ಪ ಅಲ್ಪ ತಯಾರಾದುಲ್ಲೆ ಉನ್ನೇನು ಪಂಡ ನಿಕ್ಲಿಗೆ ನಮಟ ಹೊಡಿತಲ್ಲ ನಿಗ ನನ್ನ ಕೈಗೆ ಕಾಲಿದೆ ಒಂದಲ್ಲರ ಈ ಇತ್ತು ಜನ ಉಳ್ಳಾರ ನಿಗ ತಿಂದು ಸಾಯಿರ ನಾನು ಏನೋ ಅವರಿಗೆ ಗೊತ್ತದು ನಿಗಲ ಕಣ್ಣೆ ತೊಡೆ ನಮ್ಮ ನೋಟ ನುಪ್ಪಾಗ ಆಯನ ಕೈ ಕಾರನ್ನು ಕಟ್ಟದ ದಕ್ಕನತ ಬದಲು ಈ ಸುದ್ದಿ ಮೂರು ಬದಲು ಬಂದನಿಗೆ ನಾಚಿಗೆ ಆಗ್ಬಿಟ್ಟು ಈತ್ ಲಕ್ಷದ ಮಾಲ ಪೋಂಡು ನೆಕ್ಕಪುರ ಏರು ಜವಾಬ್ದಾರಿ ನಾರಾಯಣ ಮಾಸ್ಟರ್ ದಾದ ಪಂಡ ನಮ್ಮ ಮಾಲ್ಲೇನು ಮಾತಾ ಲೂಟುನು ಬೇತ ಏರ್ಲಾತ್ತು ನಾರಾಯಣ ಮಾಸ್ಟರ್ ಇನಿ ಹೋಟೆಲ್ ಬತ್ತದು ಎಂಕ್ ಹಾಕದು ಏಮ್ದ ಕ್ಯಾಶನ್ ಪೂರಾ ಲೂಟದು ಪೋಯ್ ಓಹೋ ಈಲ ಎಂಗ್ ಗುಡ್ ನ್ಯೂಸ್ ಪಂಡ್ರೆ ಬೈದಿಯಾ ಬಾಸ್ ಆ ಮಾಸ್ಟ್ನ ಕೈಟ್ ಪೆಟ್ಟು ತಿನ್ನದು ಬತ್ತದು ಅವೇನಿತ್ತೆ ಮೂಲ ಎಂಡ ಪಂಡ್ರಕ್ಕೆ ನಾಚಿಗೆ ಅಭಿಜ ಆಯ ತುಂಬದ ನಾರಾಯಣ ಮಾಸ್ಟರ್ ಹತ್ತು ಬಾಸ್ ಆಯ ಒಂಜಿ ಪೆಟ್ಟಾಯಿ ಪಿಲಿತಲೆ ಕಾದು ಪೋತೆ ಪೆಟ್ಟಾಯಿ ಪಿಲಿ ಈ ಮಾಸ್ಟರ್ಗೆ ಪೋಪಿ ಕಾಲಗೂ ಈ ಬುದ್ಧಿ ದಾಯಿಗೆ ಬತ್ತಲಿ చేసో బిజినెకి రెంకె మూడుని అవుట్ సయ్యరానగ when act flies it dies ಬಲಿಪೆರ ತೀರಂದಿ ಕುದುರೆನು ದಾದ ಮನ್ಪೆರು ಗೊತ್ತುಂಡ ಸುತ್ತು ಮಲ್ಪೇರಿ ನಾಗರಾಜ್ ఆయన ಮಾತ ಆದುಕೊಂಡು ನನ್ನ ಮಿತ್ತಗ ಮಿನಿ ಅಂಚ ಮಿನಿ ಆದುಕೊಂಡಾಂಡ ಜಾಗ್ರತೆ ಥ್ಯಾಂಕ್ ಯು ഞാൻ മുൽക്കുലിയ ಅಫ್ ಕೋರ್ಸ್ ಪ್ಲೀಸ್ ಸಿಟ್ ಡೌನ್ ಥ್ಯಾಂಕ್ಸ್ என்ன புதர் ஆஷா ಓ ಮೈ ನೇಮ್ ಇಸ್ ನಾರಾಯಣ್ ಈ ರೇಂಜ್ನ ಬಿತ್ತವಾರೆ ವಿಸ್ಕಿ ಓ ಎಸ್ ಸ್ಟೀವರ್ಟ್ ಎಸ್ ಸರ್ ಗುಡ್ ಈವ್ನಿಂಗ್ ಸರ್ ಗುಡ್ ಈವ್ನಿಂಗ್ ಒನ್ ಲಾರ್ಜ್ ಬಿಸ್ಕಿ ಓಕೆ ಸರ್ ಥ್ಯಾಂಕ್ ಯು ಈ ರೋಲುಪ್ಪುನು ಒಂದುವೇ ಊರುಡು ದಾದ ಮಲ್ತಂದುಲ್ಲಾರು ಆಯ್ತಾ ಅಗತ್ಯ ಪ್ಲೀಸ್ Cheers. ಇದು ಕರಾಟೆ ಮಾಸ್ಟರ್ ದಾಯಿಗೆ ಮುರಾನಿ ಆ ನಾಗರಾಜ್ನ ಎಲು ಪೊಡಿ ಮಲ್ತು ಬಿಡ್ತಾರೆ ಡಿಶನ್ ಡಿಶನ್ ಎಂಚಿನ ಪೆಟ್ಟು ಆಯ್ಗ ಸರಿ ಬುದ್ಧಿ ಕಲ್ಪಾಯ ಭಾರಿ ಅಂಕರ ಇತ್ತು ನಾಯಗ್ ಎಂಗ ಭಾರಿ ಖುಷಿ ಆಣು ದಾಯಿಗೆ ಆಯ್ ಬಜಿ ದತ್ತು ಬಾಗ್ ನಾಯ್ दोनों ध्यान करते हैं ಥ್ಯಾಂಕ್ ಯು ಸರ್ ಯಾನ್ ಕೊರಂಡ ಈಗ ಡಿಗ್ನಿಟಿಗೆ ಕಮ್ಮಿ ಅವ ಏನನ್ನ ರೂಮಟ್ ಪಾಡಿಯಾರು ಈ ರೋಂಚಿ यान चर्च गिरदंच ಯಾಲ್ಲ ಅಂಚಿ ಪೋಪಿನಿ என்ன ಡ್ರಾಪ್ ಮಾಡ್ಪರಾ oh sure come on ಥ್ಯಾಂಕ್ ಯು ಯಾನ್ ಮೂಲೆಪ್ಪನು ಬಲೆ ಇಲ್ಲು ತೂದಾಂಡತ್ತ
ನನ್ನ ಯಾಪಲ ಬರುಲಿ ಮನಸ್ ಮಲ್ತು ಪೋಲೆ ವನಸು ಬಾಕಿ ಪಡು ಯಾನ ಮನಸ್ಸು ಅನಗ ಬರ್ಪೆ ಬಾಯ್ ಬಾಯ್ ಡ್ರೈವರ್ ಏನೇನ ಎಂಚನ್ ಆಡ್ದು ಪತ್ಯಾರು ಬೊಕ್ಕ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ದಾಯ ಕೆಲಸ ಮನ್ಪುನ್ ಕಲ್ವೇರೇನ ನಾಡ್ಪತ್ತಿರತ್ತ ಯಾನ್ ದಾದ ಕಂಡದೆ ಎನ್ನ ಉಡಲ್ಡಿತ್ತಿನ ಪ್ರೀತಿನ್ ಪೋಲೆ ಪಲ್ಲು ಈಲ ಏನನ್ ಆತೇ ಪ್ರೀತಿ ಮನ್ಪೋತ ಈರೆಗೆ ಎನ್ನ ಉಡಲ್ದ ಶಬ್ದ ಕೇನುಜ ಓಲುತ್ತುಕ ಪಲ್ಲು ನಿನ್ನ ಉಡಲ್ಲ ಎನನೇ ಲೆತ್ತೊಂದುಂಡು ಪಲ್ಲು ಮೊನೆದ ನಾಚಿಗೆ ಮನಸ್ಸದ ಪೋಡಿಗೆ ಬುಡ್ದು ಎನನ ಬಲ ಕೂಡುಗೆ ನಿಕ್ಕದ ನೈತಿನ ಆಸೆಡು ಕಾಪುನ ನಿಕ್ಕದ ನೈತಿನ ಆಸೆಡು ಕಾಪುನ ಈ ಉಡಲೆ ಮೋಕೆದ ಗೂಡುಗೆ ಈ ಉಡಲೆ ಮೋಕೆದ ಗೂಡುಗೆ ತಪ್ಪಂದಿ ಎನ್ನ ಜೋಡಿಗೆ ಆಸೆದ ತೆಕ್ಕಾದು ತೋಲೆ ಆಸೆದ ತೆಕ್ಕಾದು ತೋಲೆ ಕೊಯ್ರಿ ಬುಡಯೇ ಆಡಿಗೆ ಕೊಯ್ರಿ ಬುಡಯೇ ಆಡಿಗೆ ಎನ್ನ ನಿನ್ನ ಸಂಗಮ ಎನ್ನ ನಿನ್ನ ಸಂಗಮ ಜೀವನದ ಸರಿ ಜತೆ ನಮ ಜೀವನದ ಸರಿ ಜತೆ ನಮ ಎಂಕಾದು ಈಯೇ ನಿಕ್ಕಾದು ಯಾನೆ ಜನ್ಮುಗು ಭೂಮಿಗೆ ಬೈದಗೆ ನಿಕ್ಕಾದು ನೈತಿನ ಆಸೆಡು ಕಾಪುನ ನಿಕ್ಕಾದು ನೈತಿನ ಆಸೆಡು ಕಾಪುನ ಈ ಉಡಲೇ ಮೋಕೆದ ಗೂಡುಗೆ ಈ ಉಡಲೇ ಮೋಕೆದ ಗೂಡುಗೆ
ಪಲ್ಲು, ಆ ನಾರಾಯಣ್ ಮಾಸ್ಟ್ರೇನ ఇల్లడి పోదిత్తే అమ్మ తీరిపోయి బొక్క ఆరు ఊడే పోతేరు పండుదే గొత్తుజ్జిగే నిక్లే గొత్తుండా ಮಾಸ್ಟರ್ನ ಸುದ್ದಿ ದೆತ್ತಿನ ಪಗ ಈದಾನೆ ಒಂಜಿ ತರಾಮನ್ಪುನಿ ಏತೋ ವರ್ಷದ ಬೊಕ್ಕ ನಮ್ಮ ಇನಿ ಮೀಟ್ ಆದ ನಮ್ಮ ವಿಷಯನೇ ಏತೋ ಪಾತರೆರಗುಂಡು ಅವೇನ್ ಬಿಡ್ದು ಅರೆನ ವಿಷಯ ಇತ್ತದಾಯ ನಮ್ಮ ನಡುಟು ಆರೆಂಕ್ ದೇವರೇ ಸಮಾನ ಇನಿ ಯಾನು ವಾಸ್ತಿಟ್ಟು ಉಲ್ಲನ ಐಕ್ ಕಾರಣ ಆರು ಒಳ್ಳೆದನ್ ಗೊತ್ತುಂಡ ಗೊತ್ತುಂಡು ಅಂದ ಅಂಚಂಡ ಬಲ ಪೋಯ್ ಎಂಕ್ ಬರ್ತಾಂಡ್ ಯಾನ್ ಬರ್ಪುಜಿ ಅರೆನ ಅಡ್ರೆಸ್ ಕೊಟ್ಟೆ ಈರೆ ಪೋಲೆ ಓ ಪಲ್ಲು ಥ್ಯಾಂಕ್ ಯು ಪಲ್ಲು ಥ್ಯಾಂಕ್ ಯು ಏರ್ಬೋರ್ಡ್ ಸರ್ ಮಾಸ್ಟರ್ ಲೇರೆ ಮಾಸ್ಟ್ರು ಐ ಮೀನ್ ಮಿಸ್ಟರ್ ನಾರಾಯಣ್ ಬಲೆ ಬಲೆ ಉಲ್ಲ ಬಲೆ Yes, officer. अरे मास्टर Arre. मास्टर Come on, come on. Come on, sit down. ನಿನ್ನನ್ ತೂದು ಬಾರಿ ಒಂಜಿ ಖುಷಿ ಅಣ್ಗುರು ಅತ್ತೆ ಸಾಧನೆ ಬತ್ತದ ಮಿತ್ತು ಬತ್ತತ್ತ ಐ ಆಮ್ ವೆರಿ ಹ್ಯಾಪಿ ಅವು ಪೂರ ಈರ್ನ ಆಶೀರ್ವಾದ ಮಾಸ್ಟ್ರೆ ಅಮ್ಮ ಇತ್ತದಿಂದ ಅರೆಗ್ಲಾ ಏತ್ ಸಂತೋಷ ಆತ್ವಾ ದನ್ ಹಾ ಅರೆಗ್ಲ ಬಾರಿ ಸಂತೋಷ ಆತು ನಿಕ್ಲೇಗ ಪಾಡ್ನ ಕಾಕಜಿಲು ಪೂರ ಎಂಕ್ ಅಂಚನೆ ಪಿರ ಬರುಂದಿತ್ತನು ಯಾನು ಆ ಹಳ್ಳಿನ ಬಿಡ್ದು ಕೆಲವು ಸಮಯ ಎನ್ನ ಅಡ್ರೆಸ್ ಎಂಚ ತಿಕಂಡಿಕ್ ಪಲ್ಲವಿ ತಿಗದಿಟ್ಟಲು ಅಲೆರ್ದು ಗೊತ್ತಾನು ದಾದತ್ತು ಒಂದುಲ್ಲ ಈ ಬಂಗ್ಲೆ ಈರ್ನ ಈ ಸ್ಟೈಲ್ ಇಂದೇನು ಮಾತ ತೂನಗ ಎಂಕ್ ಸೂಜಿಗಾಪುನ್ ಮಾಸ್ಟ್ರೆ ಕಾಲುಗು ತಕ್ಕ ಕೋಲ ಕಟ್ಟಡು ಪಂಡು ತೆರೆದಿ ನಕಲ್ ಪಂತೀರ ಆಂಡ ಇರೇನೇ ಈ ಜೀವನಡು ಇಂಚಿನ ಒಂಜಿ ಬದಲಾವಣೆ ಆತನು ಪಂಡದು ಎಂಕ್ ನಂಬೆರಾಪುಜಿ ಅವ್ವೇ ಕಾಲಚಕ್ರದ ಮಹಿಮೆ ನಿನಡಾನಿ ವಿದ್ಯೆತ್ತುಜಿ ಸ್ಥಾನಮಾನ ಎತ್ತುಜಿ ಗೌರವ ಎತ್ತುಜಿ ಇನಿ ಪೂರ ಉಂಟು ಎನಡಾನಿ ಐಶ್ವರ್ಯ ಎತ್ತುಜಿ ಬಂಗ್ಲೆ ಎತ್ತುಜಿ ಕಾರ್ ಎತ್ತುಜಿ ಇನಿ ಪೂರ ಉಂಟು ಹಾಕಿ ಫುಟ್ಬಾಲ್ ಗೇಮುಡು ಹಾಫ್ ಟೈಮ್ ಬೊಕ್ಕ ಆ ಮೇತ ಟೀಮ್ ಈ ಮೇಕ್ಲ ಈ ಮೇತ ಟೀಮ್ ಆ ಮೇಕ್ಲ ಪೋಪುಂಡು ಅತ್ತ ನನಗಿಲ್ಲೇ ಅವೇನ್ ಮಾತ ಆಲೋಚನೆ ಮಲ್ತದ ಈ ತರಕೊಮ್ಮ ಮಲ್ತನೊಚ್ಚಿ ಇಂದ ಬಾಜಲ್ ಪರ ಇರೇನ್ ತೂದೆಂಕ್ ಬಾರಿ ಸಂತೋಷ ಮಾಸ್ಟ್ರೆ ಅವು ನಿನ್ನ ಮೌನ ತೂನಾನೇ ಗೊತ್ತಾಪುಂಡು ಯಾನ್ ನನ್ನ ಬರೋಡೆ ಮಾಸ್ಟ್ರೆ ಅರೆ ಏತ್ ಸತಿಯನ್ನ ಕಾರ್ ಪತ್ತುವ ಮಾಸ್ಟ್ರೆ ಇರೇನ ಕಾರು ಏತ್ ಸರ್ತಿ ಪತ್ತಂಡಲ ಯಾವನ್ ಯಾನ್ ನನ್ನ ಬರ್ಪೆ ಮಾಸ್ಟ್ರೆ ಓಕೆ
ನಾಗರಾಜ್ ಮಾಲ್ ಡೆಲಿವರಿ ಆಂಡ ಎಸ್ ಬಾಸ್. ದಾಲ ಪ್ರಾಬ್ಲಮ್ ಏನಿತ್ತಲ್ಲ? ನೋ ಬಾಸ್. ರಿಸಿಪ್ಟ್. I am very happy today. ಶಾಂತಪ್ಪ ಈದಾನೆಯ ಚನ್ನಿಲ್ಲಕ ಕೂಲಿ ಬಿಡ್ತೀನಿ. ಈ ಪರ್ಪಿನಕ್ಕೆ ಯಾನ್ ಲುಕ್ಕೊಳೊಂದಿಲ್ಲ ಬಾಸ್. ಯಾನ್ ಪರ್ಪಿನೇ ತೋರ್ಚಿ ಈಲ ಪರ್ಲ. ಅಯ್ಯೋ Yes, Rajan here. What? What nonsense you are talking? Dane? Maal deliver ಆತಿಚೆ. ಚೇಚೆ. ಮಾಲ್ ಡೆಲಿವರಿ ಮತ್ತೆ ನನ್ನ ಅಸಿಸ್ಟೆಂಟ್ ಮುನ್ಪನ್ನ ಕಣ್ಣೆ ತಡೋಲ್ಲೆ. Yes, yes. ಹೆಂಗೆ ರಿಸೀಟ್ ತೆಗೆದನೆ. Is it? Okay. I will check it. ಆಕಾಶ್ ಮಾಲನದೊಂದು ಪಾರ್ಟಿಗೆ ಡೆಲಿವರಿ ಮಾಡ್ತಾ ಬರ್ತತ್ತ? ಎಸ್ ಬಾಸ್. ಮಾಲನದೊಂದು ದಾಳ ಅಂತ ಬಂದ ಆ ಪಾರ್ಟಿಗೆ ಡೆಲಿವರಿ ಕೊಡ್ತೆ ಬಾಸ್. ವಾ ಪಾರ್ಟಿಗೆ? ಆ ನೋಟ್ ಕೊಡ್ನೆ ಪಾರ್ಟಿಗೆ. ಯು ಈಡಿಯಟ್! ಎರಡು ಚಾಲಕಿ ಗೊಪ್ಪಂದಿಲ್ಲ ನಾ ಓ ಒಂಜಿ ಅರ್ಧ ನಮ್ಮದು ನೋಟು ಪದ ಬರ್ತದೆ ಎಲ್ಲ ಮಂಗೆ ಮಾಡಿ ಬರ್ತು ಬಂದಿಲ್ಲ ನಾ. ಸಾರಿ ಬಾಸ್. ನಿನ್ನದು ಆತರ ಎಂಕಿ ಏತ್ ಲಾಸ್ ಆಡ ಈ ಎನ್ನ ಗ್ಯಾಂಗ್ ರುಪ್ಪರ್ನೆ ಅನ್ಫಿಟ್. ಸಾರಿ ಬಾಸ್. ಎಂಕ್ ಒಂಜಿ ಚಾನ್ಸ್ ಕೊರ್ಲೆ ಬಾಸ್. ನೆಕ್ಕಿಯಾನ ಚಾನ್ಸ್ ಕೊಡ್ತೀನೇ ಜಾಸ್ತಿ ಆಣ ಬಲಿಪೆರ ತೀರಂದಿನ ಕುದುರೆನು ದಾದ ಮಲ್ಪುಡು ಶಾಂತಪ್ಪ ಶೂಟ್ ಮಲ್ಪು. Good morning, sir. Take your seat, officer. Thank you, sir. I am handing over you two very important cases. ಮೂಲು ರೆಡ್ ಬಾರಿಮಲ್ಲ ಸ್ಮಗ್ಲರ್ಸ್ ನಗ್ಲುಳ್ಳೇರು ಆಕ್ಲಿನ ಅರೆಸ್ಟ್ ಮನ್ಪೆರೆಗೆ ನಮ್ಮ ಡಿಪಾರ್ಟ್ಮೆಂಟ್ಗೆ ಈತನೆಟ್ಟ ಸಾಧ್ಯ ಆತುಚಿ ತಾಯ ಪಂಡ ಆಕ್ಲಿನ ಅಗೇನ್ಸ್ಟ್ ನಮ್ಮ ವಾಸ್ ಸಾಕ್ಷಿಲ ಇಜ್ಜಿ. ಯು ಆರ್ ಎ ಯಂಗ್ ಅಂಡ್ ಎನರ್ಜೆಟಿಕ್ ಆಫೀಸರ್. I am sure you will succeed in your assignments. Study these files. Thank you, sir. ಇಲ್ಲ ಮತ್ತೆ ನೋಟೆರ್ ಗುಂಡೆ ಸ್ಮಗ್ಲರ್ ದಾದಾ ಪಂಡ ಈ ಬೊರನ್ನು ಲಾಗಿದ್ದಾರೆ ಬರು. ಓ ಐ ಆಮ್ ಸಾರಿ. ಒಂಜಿ ವೇಳೆ ನನ್ನ ಮಾಸ್ಟರ್ ಇದಲ್ಲ ಪಂಡ ಜಾಗ್ರತೆ ಏರು ಪಂಡ ತೂವೆ ಅವನಿಕ್ ಬಕ್ಕ ಗೊತ್ತಾವ್. ಬಲ ಪೋಯ್. ಆಶಾ अरे ईरा ಅಂದು ಯಾನ ದಾಯಿಗ ಆಶ್ಚರ್ಯ ಅಪ್ಪನ எனக்கு இந்த கண்ணூர நம்பர் ஆப்புச்சு. ഞാൻ ഈ സാധ്യത പോന്നിtte ನಿನ್ನ ಇಲ್ಲು ತುಯ್ಯ ಆನೆರು ನಿನ್ನ ಇಲ್ಲಗ ಬರ್ಪೆ ಪಂದು ಪಂದಿತ್ತ ಯಾರನ್ನು ಕುಲ್ಲರೆ ಪಂಪು ಜನ ಪ್ಲೀಸ್ ಭಲೆ ಪ್ಲೀಸ್ ಕುಲ್ಲಿ ಪ್ಲೀಸ್. ಥ್ಯಾಂಕ್ ಯು. ಈ ದಾದಕ್ಕೆ ತೊಗೊಳ್ರಿ ವಿಸ್ಕಿ. ಸ್ಮಾಲ್. ಓಕೆ
ಪ್ಲೀಸ್. Cheers. ಇನಿ ಸೂರ್ಯ ಪಡ್ಡ ಇಡುಂಗುಡ್ದು ನಾ ಪಂಡು ಇಂಕ ಸಂಶಯ ಆಪುಡು. ದಾಯಿಗೆ ಇರಗಿ ಪಾಪದಲ್ಲ ನೆನಪಾಡತ್ತೆ. ಇರು ಎಂಚಿನ ನರಮನಿ ಇರ್ನ ಮನಸ್ಸುಡು ದಾದ ಉಂಡು ಪಂಡು ಎಂಕ ಅರ್ಥ ಆಪುಜಿ. ಅವನಿಕ್ಕ ಅರ್ಥ ಒಂದಿತ್ತಂಡನೆ ಎಡ್ಡೆ ದಾದ ಆಲೋಚನೆ ಮಲ್ತಂದಿಲ್ಲಾರು. ಬದುಕದ ಸಾಧನೆ ನಮ್ಮ ಒಂಜಿ ಹೆಜ್ಜೆ ತತ್ತದ ಬೂರುಡ್ಡ ನಮ್ಮ ಒಡೆಗಾ ಪೋಯರೆತ್ತಿನಕ್ಲು ಒಡೆಗಾ ಪೊದಿಯತ್ವ. ಇರು ಎನ್ನಲ ಇತ್ತು ವಿಷಯ ಪನೊಂದಿಲ್ಲರಾ? ನೋ ನೋ, ಯಾನಿ ಎನ್ನ ವಿಷಯನೇ ಪಾತ್ರಂದುಲ್ಲ. ಈರ್ನ ಮನಸ್ಸುಡು ದಾದನ ಬೇಜಾರುಂಡತ್ತೆ. ಈರ್ನ ಮನಸ್ಸಿಗೆ ಸಮಾಧಾನ ದಾಂತಿನ ಪಗ ಈರಿಡಬಲೆ. ಈರ್ನ ಬೇಜಾರ್ನ ನಮ್ಮ ಇರುವೆಲ್ಲ ಶೇರ್ ಮಲ್ಪುಗ. ಥ್ಯಾಂಕ್ಸ್ ಫಾರ್ ದ ವಿಸ್ಕಿ. ಯಾನ್ ಬರ್ಪೆ. ಈ ನೀರು ಮೂಲ ಮನಸ್ ಮಲ್ಪಲೆತ್ತೆ. ಮೂಲ ಮನಸ್ ಮಲ್ಪಡು ಒಂದು ಮನಸ್ ಬಂದಾಗ ಯಾನೇ ಬರ್ಪೆ ಬರ್ಪೆ. ಅರೆ ಗುರು ಬಲ ಕುಲ್ಲು ಈ ಕುಲ್ಲು ಯಾನ್ ಕುಲ್ಲುಜಿ ಹೌದಾನೆ? ಈರು ಮಾಸ್ಟರ್ನ ಎದುರು ಶಿಷ್ಯ ಕುಲ್ಲರ ಬಲ್ಲಿ. ಈತ ಸಮಯ ಎಂಚ ಕುಲ್ಲೊಂದಿತ್ತ? ಈತ್ ಸಮಯ ಈರು ಅಡ್ಡ ಸಾದಿ ಪತ್ತು ನಕ್ಲೇನು ಸರಿ ಸಾದಿ ಕನಪಿನಾರು ಸತ್ಯ ಧರ್ಮ ನ್ಯಾಯಗೂ ಪುಣೆಪಿನಾರು ಪಂಡದು ಈರ್ನ ಕೈತಲ್ ಕುಲ್ರೆಂಗ್ ಹೆಮ್ಮೆ ಉಂಟು. ಬೊಕ್ಕ ಈರ ಅಡ್ಡ ಸಾದಿ ಪತ್ತದರು ಪಂಡದು ಗೊತ್ತಾಯ್ ಬೊಕ್ಕ ಆ ಭಾವನೆಗಳು ಪೂರ ಪೊತ್ತದು ಬಸ್ ಮಾತುಬೋದು. ಗುರು ಸತ್ಯದ ಪಾಠ ಈರೇ ಕಲ್ಪಾದರ್ ಮಾಸ್ಟ್ರೆ ಅವೇ ಸತ್ಯನಿತ್ಯರೇ ಕೇನೇರಾಪುಜಿ. ಈರಿನಿ ಬಾರಿ ಮಲ್ಲಜ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಇನ ಫೈಲ್ ಬಿಲ್ಡಪ್ ಆನ್ ಈರೇನಿ ಎಂಚ ಪತ್ತುನಿ ಪಂಡದು ಇಡೀ ಪೊಲೀಸ್ ಡಿಪಾರ್ಟ್ಮೆಂಟೇ ಮಂಡೆ ಬೆಚ್ಚ ಮಲ್ತು. ಓ ಐಕಿತ್ತ ಏನನ್ನ ಅರೆಸ್ಟ್ ಮಲ್ಪರ ಬೈದಿನ ಯಾನಾದೆ ಸರಣ್ ರಾವಡೊಂದು ಪನ್ನೀರ ಬೈದ್ನ ಬೊಕ್ಕ ಈರಿ ಇಂಚ ಆವಡಂಡ ಐಕ ಕಾರಣದಾದ ಪಂದು ಕೇನೇರ ಬೈದ್ ನೀರ್ದ ಒಯ್ಲು ಒಂಚು ಉಂಡ ಬದುಕುಡಾಂಡ ನಮ್ಮ ಅಂಚೆ ನೀನೊಂದು ಪೋಡು ಒಯ್ಲಿಗೆ ಎದುರಾದ ನೀನೊಂದು ಪೋಂಡ ನಮ್ಮ ಖಂಡಿತವಾದ್ಲ ಸೋಪುವ ಕಡೆಕ ಒಯ್ಲೇ ನಮ್ಮನ್ನು ಒಯ್ತೊಂದು ಪೋಪಡು. ಹಾ ಜೀವನೊಡ್ಲ ಕೆಲವೊಂದ್ ಸತಿ ಅಂಚನೆ ಆಪಡು. ಇರೇಗಿ ಕಾಸ್ದ ಮರ್ಲು ದಯಪತನು ಇರೇಗಿ ಈತ್ ಮಲ್ಲ ಬಂಗ್ಲದೆ ಕಾರ್ದೆ ಅಡ್ಡ ಸಾದಿರಿ ಕಾಸು ಮನ್ಪುಡು ಪನ್ಪಿನ ಅಗತ್ಯದಾನೆ ಏರೇಗ್ ತಿನಿಯರು ಈರುಪ್ಪುನು ಒರಿ ನಿಮ್ಮತ್ತ ಏರೇ ಬೋಡದು. ಈ ಪ್ರಶ್ನೆ ಎರಡತ್ತು ಪೋ ಆ ಊರ್ದ ಕಳ್ಳ ಪೋದಕೇನು ದಾದ ಜವಾಬ್ ಕೊರ್ಪೆರ ಪಂದ್ ಕೇಂದು ಎಂಕ್ ಬತ್ತದ ಪನ ಎಂಕ್ ಊರ್ದಗ್ಲ ಜವಾಬ್ದ ಅಗತ್ಯ ಅಜ್ಜಿ ಮಾಸ್ಟ್ರೆ ಎಂಕ್ ಈನ ಜವಾಬ್ದ ಅಗತ್ಯ ಉಂಡು. ನಿನ್ನ ಪ್ರಶ್ನೆಗೆ ಜವಾಬ್ ಕೊರ್ಪಿನ ದುಂಬು ಎನ್ನ ಕೆಲವು ಪ್ರಶ್ನೆಗಳಿಗೆ ಜವಾಬ್ ಕೊಡು. ಯಾನ್ ಎನ್ನ ತೆಗೆತ್ತೆ ಎನ್ನ ಶಾಲೆಗೆ ತೂ ಕೊರಿಯರು ದಾಯಿಗಳು ಏನಮ್ಮ ఎరేగ్లవా నమ్మునదల అన్యాయం భగవంతుడారు ఆరేను ఊర్ద జనకులు మాತೆರ್ಲ ಒಟ್ಟಾದು ಆನಿ ಕೆರಿಯರ್ ದನೆ ಅಮ್ಮನ ಊರ್ದ ಜನಕುಲು ಕೆರ್ನ ಎನ ಅಮ್ಮನ ಊರ್ದ ಜನಕುಲು ಮಾತ ಒಟ್ಟಾದು ಕೆರಿಯರ್ ಎನ ಅಮ್ಮನ ವರ್ಪರ ಬೋಡದು ಯಾನ ರಾತ್ರಿ ಡಾಕ್ಟರ್ ನಡಿ ಬಲ್ತೆ ಎನ ಅಮ್ಮಗ ದಾಲ ಹುಷಾರಿಜ್ಜಿ ವರ ಬತ್ತದು ಬಚ್ಚ ಮಲ್ಪೆ ಡಾಕ್ಟರ್ ಪಂದು ನಮ್ಮ ಎದಕ್ಕ ಪಾಡ್ದು ಕಾರ್ ಬಜ್ಜೆ ಎನನ್ನು ನೂಕುದು ಬಾಕಿಲ್ ಪಾಡಿಯರು ತಾಯಿಗೂ ಅಮ್ಮನ ಆಸ್ಪತ್ರೆ ಕೊನೆರೆ ಒಂಜಿ ಗಾಡಿ ಕೊರ್ಲೆ ಪಂದು ಊರ್ದಕಲ್ಲ ಕೈಕಾರು ಬೂರ್ದು ನಟ್ರೆ ಅಕ್ಕಲು ಏನನ್ನು ಕೆಕ್ಕಿಲ್ಕು ಕೈ ಪಾಡ್ದು ನೂಕಿಯರು ತಾಯಿಗೂ ಆ ರಾತ್ರಿಗೆ ಯಾನ ಅಮ್ಮನ್ ನಡ್ಕೊಂಡೆ ಬತ್ತೆ ಬೇರೆಡಾರ್ನ ಜೀವ ಹೋದಿತ್ತು ಪೋಪಿ ಬರ್ಪಿ ಕಾರ್ ದಕಂಡ ವ್ಯಾನ್ ದಕಂಡ
ಉಂತಾಳೆ ಉಂತಾಳೆ ಎನ್ನ ಅಮ್ಮನ ಜೀವ ಹೋಗುಂಡು ವರ ಉಂತಾಳೆ ಅವನ ಆಸ್ಪತ್ರೆ ಎತ್ತಾಳೆ ಬಂದನ ತೊಂಡ ಹೊರಗೆಲ್ಲ ಉಂತಾ ಇದ್ದೀರಿ ಬಾಯಿಗಳು ನಿನಕರ್ತ ಇಲ್ಲದ ಇಲ್ಲ ಬಾಕಿಲಿಗೆ ಹೋದ್ರು ಎನ್ನ ಅಮ್ಮನ ಬದುಕಾಳೆ ತೂಗಣ್ಣ ಎನ್ನ ಅಮ್ಮನ ಬದುಕಾಳೆ ಒಂದು ಬೊಬ್ಬೆ ಮಾಡ್ದು ನನ್ನುಂಡ ಹೇಗ್ಲ ಎನ್ನ ಬೊಬ್ಬೆ ಕೇಂಜಿ ಏರ್ಲ ಅಮ್ಮನ ಬದುಕವರ ಬತ್ತು ಜರಿ ಎನ್ನಮ್ಮ ಎನ್ನನ್ನು ಪೆದ್ದದು ಸಾಂಕದ್ದ ಅಮ್ಮ ನಾಯಿ ಪುತ್ತು ಸೈತಿಲಕ್ಕ ಸಾದಿಡು ಬೂರ್ದು ಸೈತಿರು ದಾಯಿಗು ಎನ್ನ ಈ ಸವಾಲಿಗೆ ದುಂಬು ಜವಾಬ್ಕನ ಐಡ್ದು ಬಕ್ಕ ನಿನ್ನ ಪ್ರತಿ ಒಂದು ಪ್ರಶ್ನೆಲೆಗ್ಲ ಯಾನು ಉತ್ತರ ಕೊಡ್ಪೆ ಮಾಸ್ಟ್ರೆ ಎನಡೇರು ಕೂಡ ಕೆಲವು ಪ್ರಶ್ನೆಗಳಿಗೆ ಜವಾಬ್ ಕೇಂದಿತ್ತು ಐಕ್ ಬೋಡಾಪಿನ ಜವಾಬ್ಲೇನು ಪೂರ ಯಾನ್ ಪತೊಂದ್ ಬೈ ಇರನ ಪ್ರಶ್ನೆಗಳಿಗೆ ಬೋಡಾಪಿನ ಜವಾಬುಲು ಪೂರ ಇಂದೇಟು ಎನ್ನ ಮನಸ್ಸು ಚಂಚಲ ಆಯ್ನ ಪಗ ಸಂಕಷ್ಟದ ಪರಿಸ್ಥಿತಿ ಬತ್ತು ಒದಗಿನ ಪಗ ಓದುಲ ಇಂದು ನಿನ್ನನ್ನು ಸರಿಸಾದಿ ಕೊನು ಪೋಪುನು ಪಂಡದು ಆ ನೀರೆಂಕ್ ಪಂಡದಿತ್ತ ಇರೇನ ಮನಸ್ಥ ಸ್ಥಿಮಿತ ತತ್ತಿನ ಪಗ ಇಂದೇ ನೀರು ದಾಯ ಓದುಜರು ಮಾಸ್ಟ್ರೆ ಕರ್ಮೋಗ್ ತಕ್ಕ ಫಲ ತಿಕ್ಕೊಡು ಪಂಡದು ಇಂದೇಟು ಶ್ರೀಕೃಷ್ಣ ಅರ್ಜುನಗ್ ಪಂತು ಈರು ತಪ್ಪು ಮಲ್ದರು ಮಾಸ್ಟ್ರೆ ಈರು ಮಲ್ದಿನ ತಪ್ಪುಗೂ ತಕ್ಕ ಶಿಕ್ಷೆ ತಿಕ್ಕೊಡಿ ಕುರುಕ್ಷೇತ್ರೋಡು ತನ್ನ ಗುರು ಹಿರಿಯರನ್ನು ಕುಟುಂಬ ಸಂಬಂಧಿಕರನ್ನು ತೂದು ತಾನು ಮುಕುಳ ಎಂಚ ಯುದ್ಧ ಮನ್ಪುನಿ ಪಣದು ಅರ್ಜುನೇ ಮನಸ್ಥ ಸ್ಥಿಮಿತ ತತ್ತು ದುಪ್ಪುನಗ ಶ್ರೀಕೃಷ್ಣ ಅರ್ಜುನಗ ಪಂಪೆ ಅರ್ಜುನ ಗುರು ಹಿರಿಯರು ಬಂಧುಲು ಪಣದು ಈ ನಿನ್ನ ಕರ್ತವ್ಯನ ಮನ್ಪೆರ ದುಂಬುಪಿರ ತೂವಡ ನಿನ್ನ ಕರ್ತವ್ಯ ನೀ ಮನ್ಪೂ ಪಂಡು ಅಂಚಿನೇ ಯಾ ನಿನ್ನ ಕರ್ತವ್ಯನ ಮನ್ಪೆರಪಿದಾಡು ಎಂಕ್ ಶಕ್ತಿ ಬೋದು ಎನ್ನ ಕೆಲಸೋಡು ಎಂಕ್ ಜಯ ತಿಕ್ಕಡು ಪಂಡದು ಎಂಕ್ ಆಶೀರ್ವಾದನು ಮಲ್ಪಲೆ ಮಾಸ್ಟ್ರೆ ಈ ಕೈಪಾಡಿನ ಕೆಲಸಡು ನಿಕ್ಕ ಸಂಪೂರ್ಣ ಜಯ ತಿಕ್ಕಡು ಹಲೋ ಆಶಾ ಯಾನ್ ರಾಜನ್ ನಿನ್ನಡ ಎನ್ನ ಒಂಜಿ ಕೆಲಸ ಅವಡು ವೆರಿ ಸೀಕ್ರೆಟ್ ಅಲ್ಪ ನಿನ್ನ ಕೈತಲು ಬೇತೆ ಏರಾನ್ಲ ಉಳ್ಳೇರ ಸರಿ ಏನು ಎಲ್ಲ ರಾತ್ರಿಗೆ ಹೋಟೆಲ್ ಕ್ವಾಲಿಟಿಗೆ ಪೋವಡು ಅವಳು ಟೇಬಲ್ ನಂಬರ್ 19 ರಿಸರ್ವ್ ಆದುಕೊಂಡು ಆಡೆಗೆ ಟೈಗರ್ ಬರ್ಪೆ ಯಾ ನಿನ್ನ ಕೈ ಒಂದು ಬ್ರೀಫ್ ಕೇಸ್ ಕೊಡ್ತಾರೆ ಐಟ್ 5 ಲಕ್ಷದ ವಜ್ರ ಒಪ್ಪುಂಡು ಅವನ್ ಈ ಟೈಗರ್ ಕೊರೋಡು ಐತೆ ಎಕ್ಸ್ಚೇಂಜ್ಗೆ ಟೈಗರ್ ನಿಕ್ಕೊಂದು ಬ್ರೀಫ್ ಕೇಸ್ ಕೊಡ್ಪೆ ಅವೇನು ಪತ್ತೊಂಬತ್ತೊಂದು ಈ ಎನ್ನ ಕೈಟು ಕೊರೋಡು ಅಂಡರ್ಸ್ಟ್ಯಾಂಡ್ ನೋ ಮಿಸ್ಟೇಕ್ಸ್ ಬಿ ಕೇರ್ಫುಲ್ ಈ ಪಂಪಿನ ಸತ್ಯನ
ಅಂದು ಇನಿ ರಾತ್ರಿಗೆ ಹೋಟೆಲ್ ಕ್ವಾಲಿಟಿ ಟೇಬಲ್ ನಂಬರ್ 19 ಟೈಗರ್ ನ ಜನ ಬರ್ಪೆ ರಾಜನ್ ಕೊಡ್ತಿನ 5 ಲಕ್ಷದ ವಜ್ರನು ಯಾನವಲು ಆಯ ಕೊರ್ಪೆ ಉನ್ನೇನ್ ಪೂರ ಎನಡದಾಯ ಪನ್ನೊಂದಿಲ್ಲ ಯಾನ್ ವಜ್ರ ಕೊಡ್ತಾಯ ಬೊಕ್ಕ ಈ ರವೆನು ಆಯ್ದು ರಟ್ಟ ಉಂಡು ಎನ್ನ ಪ್ರೀತಿ ವಿಶ್ವಾಸದ ಮಿತ್ತು ಇರು ಸಂಶಯ ಮಲ್ತೊಂದಿಲ್ಲರ ಯಾನಿರನು ಪ್ರೀತಿ ಮಲ್ಪುವೆ ಐಕಾದ ಈ ಸುದ್ದಿ ಕೊರಿಯರೆ ಯಾನಿಡೆ ಬೈದೆ ನಿನ್ನ ಬಾಸ್ಗೆ ಮೋಸ ಮಲ್ಪನ ಸರಿಯಾ ಬಾಸ್ ಎನ್ನ ಈ ಪರಿಸ್ಥಿತಿಗೆ ಕಾರಣ ಆಯಡ ಬೆಂಗ ಬುಟರೆ ಅವಕಾಶಕ್ಕೂ ಕಾತೊಂದಿತ್ತೆ ಅವು ಇತ್ತ ತೆಗೆದ್ರು ಇರು ಬರ್ಪರತ್ತೆ ಎನ್ನ ಬದುಕದ ಅವನತಿಗಳ ಆಯನೇ ಕಾರಣ ಖಂಡಿತವಾದ್ಲ ಬರ್ಪೆ ವಿಶ್ವಾಸದಿಲ್ಲ ಏನ್ ಕಿರಡ ವಿಶ್ವಾಸ ಉಂಟು ಬರ್ಪೇನೆ ಆಶಾ ಯಾನಿನಡೊಂಜಿ ಪ್ರಶ್ನೆ ಕೇಳೋಡ ಎಂಚಿನಿ ನಿಕ್ ನಿನ್ನ ಜೀವದ ಮಿತ್ತು ಆಶೇಜ್ಯ no sound. ಒಂಜಿ ಸುದ್ದಿ ದಂಬುದಪ್ಪಂದ ಗಾಡಿನ ದುಂಬುಕೊನು ಇಜ್ಜಿ ಪಂದಾಂಡ ಮಂಡದ ಬೊಂಡು ಪಿದೆಪೂರು ಕೊನು ಹಲೋ ಹಲೋ ಗುಡ್ ಮಾರ್ನಿಂಗ್ ಆಶಾ ಕೋಡದ ಕೆಲಸ ಎಂಚಾಂಡು ಸಕ್ಸಸ್ ಥ್ಯಾಂಕ್ ಯು ವೆರಿ ಮಚ್ ನನಾಂಡಲ ಇನ್ನ ಮಿತ್ತು ವಿಶ್ವಾಸ ದೀಪರತ್ತೆ ಅಂದ ಇನಿತ ನಿನ್ನ ಪ್ರೋಗ್ರಾಮ್ ದಾದ ದಾಯೆ ನಿನ್ನ ಇಲ್ಲಗು ಉನಿಯರ ಬರ್ಪೆ ಅಂದು ಪಂದಿತ್ತ ಅಂದು ಏಪ ಬರ್ಬರಂದು ಯಾನ್ ಕಾತಂದಿಲ್ಲ ಇನಿ ರಾತ್ರಿಗೆ ಬತ್ತುಂಡೆ ಇಂಚ ಭಾರಿ ಸಂತೋಷ ಖಂಡಿತ ಬರ್ಬರತ್ತೆ ಖಂಡಿತವಾದ್ಲ ಬರ್ಪೆ ಇನಿ ರಾತ್ರಿಗೆ ಬಾಯ್ ಜಸ್ಟ್ ಸೆಕೆಂಡ್ ಎಸ್ ದಾದಾಂಡು ಯಾನುಂಜಿ ವಿಷಯ ಪಂಪೆ ಬೇಜಾರ್ ಮೇಲ್ ಪಡೆ ನಾಟ್ ಎಟ್ ಆಲ್ ದಾದಪ್ಪನ ಬಂದಾಗ ಇಂಕ ಕಾಶಿ ಪತಂಬಲಿ ಕಾಜಿಯ ಏತಪ್ಪ ಒಂದ ಬಂಗಾರದ ಕಾಜತ್ತು ಕುಪ್ಪಿದ ಕಾಜಿ ಒಪ್ಪಿದ ಅಂದು ಕೆಂಪುದ ಕೆಂಪುದ ಓಕೆ ಓಕೆ ಥ್ಯಾಂಕ್ ಯು ವೆರಿ ಮಚ್ ಬೇಗ ಬಲೆ
తిగల పేరుల దింజిన అమృత పరుపున ಹೊಸತ ರಾತ್ರಿ ಒಂದು ರಸತ ರಾತ್ರಿ ಒಂದು ಬಳ್ಳಿ ನಿಲುಕದ ತೂಪಿನ ಹೊಸತ ರಾತ್ರಿ ಒಂದು ರಸತ ರಾತ್ರಿ ಒಂದು జన్మ జన్మోడులా ఏళేಳು జన్మోడులా ಬಳ್ಳಿ ನಿಲುಕದ ತೋಪಿನ ಯೋಗ ಸಿರಿ ಮಾಂಗಲ್ಯದ ಹೊಸತ ರಾತ್ರಿ ಒಂದು ರಸತ ರಾತ್ರಿ ಒಂದು వరదదు ఐసోలు తిగల పేరుల దింజిన అమృత పరుపున ಹೊಸತ ರಾತ್ರಿ ಒಂದು ರಸತ ರಾತ್ರಿ ಒಂದು ಬಳ್ಳಿ ನಿಲುಕದ ತೋಪಿನ ಯೋಗ ಸಿರಿ ಮಾಂಗಲ್ಯದ ಹೊಸತ ರಾತ್ರಿ ಒಂದು ರಸತ ರಾತ್ರಿ ಒಂದು ಬಳ್ಳಿ ನಿಲುಕದ ತೂಪಿನ ಯೋಗ ಸಿರಿ ಮಾಂಗಲ್ಯದ ಹೊಸತ ರಾತ್ರಿ ಒಂದು ರಸತ ರಾತ್ರಿ ಒಂದು नारायण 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 इन्फॉर्मेशन करपणी
Yeah. Yeah. Where is Asha? Say so! Where is Acha? Big boss! ನಮ್ಮ ಮಾತ ಕಲಾ ಯಾನು CID ಕೆಲಸ ಮಲ್ತದ ವೆರಿ ಸ್ಯಾಡ್ ಬಕ್ಕ ವೆರಿ ಬ್ಯಾಡ್ ನ್ಯೂಸ್ ಕನ ಇದೆ ಮೈ ಡೌಟ್ ಇಸ್ ಕ್ಲಿಯರ್ ಯು ವಾಂಟ್ ಟು ಹಿಯರ್ ಯಾವ್ದು ಬೆಂಗಿರಿ ಪಾತಿರುವ ಹಿಂಗಿರಿ ಹತ್ತು ಬಿಗ್ ಬಾಸ್ ಐಕ್ಯ ಕಾರಣ ಆಶಾ ಆಲ್ ನಾರಾಯಣ್ ಒಟ್ಟಿಗೆ ಜಾಯಿನ್ ದಾಲ್ ಐ ಮೀನ್ ಒಟ್ಟಾತ ಆ 5 ಲಕ್ಷದ ಡೈಮಂಡ್ ನಾರಾಯಣೆ ಲೂಟುದೆ ಐ ಸಿ ಎನದರ್ ಬ್ಯಾಡ್ ನ್ಯೂಸ್ ನನ್ನಲ್ಲದಾದ ಬ್ಯಾಡ್ ನ್ಯೂಸ್ ಪೊಲೀಸ್ ಸಬ್ ಇನ್ಸ್ಪೆಕ್ಟರ್ ಗುರುನಾಥ್ ನಾರಾಯಣಗ್ ಬೋಡಾಪಿನಾಯ್ ನಾರಾಯಣಗೆ ಆಯನ ಮಿತ್ತು ಬಾರಿ ಪ್ರೀತಿ ಆಗ ಬೋಡಾದ ನಾರಾಯಣ ಎಂಚಿನ ಮಲ್ಪೆರ್ಲ ತಯಾರ್ ಅಂತ ನಾರಾಯಣ ಊರಿತ್ತಿನಲ್ಲ ಪತ್ತದು ನಮ್ಮ ಮಿಲ್ಲದಡೆಯಲ್ಲಿ ತಂದು ಬಲ್ಲೆ ಆಯ ತಿಕ್ಕಿಜ ಬಂದಾಡ ಸಬ್ ಇನ್ಸ್ಪೆಕ್ಟರ್ ಗುರುನಾಥನಲ್ಲ ಪತ್ತೊಂದು ಬಲ್ಲೆ ಆಯನ ಬುಡ್ಪೋದಕ್ಕೂ ನಾಯರೆ ನಾರಾಯಣ ತಾನಾದು ಬರುವೆ ಪೋಲೆ ಆಶಾ ನೀನಾನ ಯಾನು ತುಪ್ಪೆ ಏನನ್ನು ತೂಯಿ ನಿನ್ನ ಮೋನೆ ದಯಸಿರ ದಾಯಗ ಮಾಯ ಅಂದ್ರೆ ಇರ್ಮುಲ್ ತೆಡ್ಡೆ ಪಾತ್ರ ಹೊಡ್ಪೋಲೆ ದಾಯೆ ಬೇತೆ ಏರಲ್ಲ ಬರೆಯರಲ್ಲ ಅವಪುರ ನನ್ನ ಸ್ವಂತ ವಿಷಯ ಆ ನಾರಾಯಣಗೆ ಡೈಮಂಡ್ಸ್ ಇನ್ಫಾರ್ಮೇಶನ್ ಏರ್ಕೊರ್ನಿ ಎಂಬತ್ತಜಿ ಸತ್ಯಪನ್ ಎಂದ ಚತುರ್ಬಾಜಿ ಗೊಬ್ಬರದಲ್ಲಿ ಈ ಭೂಮಿ ಮಿತಿ ಏನ ಇನ್ನ ಕೆಲಸ ಏನ್ ಮಾಡ್ತದ ಏನ ಕೆಲಸ ಯಾರು ಮಾಡ್ತಾರೆ
ಆಶಾ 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 ಜನ್ಮ ಜನ್ಮೋಡುಲ ಏಳೇ ಜನ್ಮೋಡುಲ ಮುತ್ತೈಸಿ ಆದ ಬದುಕಲ ನಾರಾಯಣ ಓಲುಲ್ಲೆ ಎಂಕು ಗೊತ್ತಿಜ್ಜಿ ನಿಕ್ಕು ಗೊತ್ತಿಜ್ಜಿ ನಿಕ್ಕು ಗೊತ್ತಿಜ್ಜ ನಾರಾಯಣನ ಬಂಗದಿ ದಾದಪತಂ పోయిని అవు నిక్కుదాగ ఎంకుదాయగ ఆ 5 లక్షದ ಡೈಮಂಡ್ಸ್ ಓಲುಂಡು ಅವು ಎಂಕು ಗೊತ್ತಿತ್ತಿನಲಾಪನೆ ಬಾನಯನ ಬಾಯ್ ಬಿಡ್ಬೋನ ಅನೇಕ ವಿಧಾನಗಳು ಎಂಕು ಗೊತ್ತುಂಡು ಸೀನಾ ಬೇಗ ಬಾಯಿ ಬುಡಿಯ ಬುಡಿಯ ಎಜ್ಜಿಂದಾಂಡ ನಿನ್ನ ಕೈ ಕಾಲನ್ನ ಕರ್ತು ನಟ್ಟ ತಿನ್ನಲು ಆ ಒಂದು ಲೆಕ್ಕ ಮಲ್ತದು ಪಾಡುವೆ ಈ ಒಂಜಮ್ಮಗ ಪುಟ್ಟಿದಿನ ಹೆಂಡ ಎನ್ನ ಕಟ್ಟದಿನ ಕೈಗಳನ್ನು ಬಿಡುಪಾದು ಬೊಕ್ಕ ಪಾಟೀಲಿ ಯಾನು ಒಂಜಮ್ಮಗ ಪುಟ್ಟಿದನ ಇಚ್ಛ ಪಡೆದ ನೀಕ ತೇರಿಪಾವೆ
ನೆನಪುಂಡ ಆನೆ ನಿನ್ನ ಪುದರು ಎಂಕು ಬಣ್ಣ ಬೈದಿತ್ತ ಇನಿ ಎನ್ನ ಪುದರು ನಿಕ್ಕು ನೆನಪಲ್ದು ಕೊರಿಯರ ಬೈದೆ ಎನ್ನ ಪುದರು ನಾರಾಯಣ್ ಎನ್ನ ಪುದರಂಚಿನ ನಾರಾಯಣ್ ನಾರಾಯಣ್ ನಿನ್ನ ನಾಲೈಡು ಇದ ಮುಟ್ಟ ದೇವರ್ನ ಪುದರ್ ಬದುದು ಬಂದತ್ತ ನನರಪನು ನನರಪನು ನಾರಾಯಣ್ ವೆರಿ ಗುಡ್ ನನರಪನು ನಾರಾಯಣ್ ಸೈನಗಾಂಡ್ಲ ನಿನ್ನ ನಾಲೈಡು ದೇವೆರ್ನ ಪುದರ್ ಬತ್ತನತ್ತ ನಾನು ನಿನ್ನ ಪ್ರಾಣ ಪೋರ ಕಷ್ಟಾವಂದು ಏನಕ್ಕೆ ಪೂರ ಒಂಜಿನ ನೆನಪು ಮಲ್ಪು ಏನನ್ನು ಕೆಲಸಡ್ದೆ ಪ್ರಾಯ ಯಾನು ದಾಲ ಮನಿತುಜಿ ಎನ್ನ ಶಾಲಿನ ಪೊತ್ತಾಯ ಐಕ್ಲಯ ದಾಲ ಮನಿತುಜಿ ಏನಮ್ಮ ಸಾದಿಡು ಬೂರ್ದು ಸೈಪಿಲಕ್ಕ ಮಲ್ತೋ ನಾನು ನಿನ್ನ ದೀಪುಜಿ ಏನಕ್ಕೆ ನಿನ್ನಂಚಿನ ಪಾಪಿಲು ಈ ಭೂಮಿನ ಬಿತ್ತು ಬದುಕರೆ ಬಲ್ಲಿ ಬದುಕಂಡ ಪಾಪದ ಕಲೆ ಬದುಕರೆ ಬಂಗಾದ ಪೋವು ಕಾನೂನು ಕೈಗೆತನಚ್ಚಿ ಮಾಸ್ಟರ್ ಒಂಜತ್ತಂಡ ಒಂಜಿ ದಿನ ಈ ಕಾನೂನುಗೂ ಸರೆಂಡರ್ ಆವಡಿ कर्मण्येवाधिकारस्ते मा फलेषु कदाचन